ತೂಯಿಲೆಕ್ಕ ಅತ್ತಿಯ ಮೂಲು ಆಪಿನಿ ಮಾತಲ ಬೆತ್ತನೆ ಮೂಲು. ತೂಯಿಲೆಕ್ಕ ಅತ್ತಿಯ ಮೂಲು ಆಪಿನಿ ಮಾತಲ ಬೆತ್ತನೆ ಮೂಲು. ಸಾರಿ ಅವ ಮಲ್ಲಿಜ್ಜಿ ಈರತ್ತೆ. ಕಳ್ಳೀವಳು, ಅಯ್ಯೋ ಕಳ್ಳೀವಳು, ನನ್ನ ಕೊಂದೆ ಬಿಟ್ಟಳು. ಕಣ್ಣಲ್ಲೇ ಯಾಮಾರಿಸಿ ಮಳ್ಳೀವಳು, ಬಲು ಮಳ್ಳೀವಳು. ಅವ ಹಿಂದೆ ಹಿಂದೆ ಹೋದೆ ನಾನು ತುಂಬ ಹಿಡಿಸಿ. ಒಂದು ಚೂರು ಸೈಕಲ್ ಗ್ಯಾಪ್ಲಿಕ್ಕೆ ನಾನು ಒನಸೆನೆ ತೋರು ಮಾತಾಡು. ಆತು ನಮ್ಗೆ ಯಶಸ್ಸು ದಿಕ್ಕುನಿಗೆ ದಾಲದ ಸಂಶಯ ಇಜ್ಜಿ. ಖಂಡಿತವಾದ್ಲ ಕಿಶೋರ್ ಡಿ ಕೆ ಪಕ್ಕ ಪವನ ಕಲಾವಿದರು ಮಾತೆರೆಗ್ಲ ಯಾನ್ ಎನ್ನ ಲಕ್ಷ್ಮೀ ತಂಡ ಶ್ರೀಲಲಿತ ತಂಡದ ಮುಖಾಂತರ ಗೆಡ್ಡೆಪ್ಪನ ಬೈಕ್. ಡಿ ಕೆ ಕುಂಪಾಲ ಮಿರ್ನ ಪ್ರಾಯೋಜಿತುಗಡ್ ನಡಪುನಂಚಿನ ತೂಯಿಲ ಕತ್ ನಿಜವಾದ ಓ ತೂಯಿಲ ಕತ್ ಅರ್ ವಿಶೇಷವಾದ ಒಂಜಿ ನಾಟಕದ ಮಸ್ತ್ ನಾಟಕ ಮಂತೊಂದು ಆ ನಾಟಕದ ಪೊಲಪುನ ಕೊರ್ದು ಒಂಜಿ ಎಡ್ಡೆ ಕಲಾವಿದರಾತೆರ್ ಮಸ್ತ್ ಖುಷಿ ಒಂದೊಂದು. ತುಯಿಲೆ ಕತ್ತು ಪನ್ನಗ ಒಂಜಿ ಮನಸ್ಥಿತಿ, ಒಂಜಿ ಮನಸ್ಥಿತಿದ ವಿಚಾರ ಉಪ್ಪುಂಡು. ಎದುರೋರಿ ಪಿರೋಡು ಮನಸ್ಥಿತಿ ಉಪ್ಪುಂಡು. ಅಂಚಾಡು ಪುನಗ ನೆಟ್ ತುಯಿಲೆ ಕತ್ತು ಅಣ್ಣ ಮಾತೆಲ್ಲ ಒಂಜೇ ಪನ್ಪಿನಂಚಿತ್ತಿನ ಭಾವನೆ ನೆಟ್ ಒಂಜಿ ಬುಲೆದು ಅವೇತೋ ಎಗ್ಗೆ ಎಗ್ಗೆಲು ಈ ನಾಟಕದ ಅವೇತೋ ಪ್ರದರ್ಶನ ಆಪಿನಂಚಿತ್ತಿನ ಯೋಗನು ಆ ನಮ್ಮ ತುಳುನಾಡದ ದೈವ ದೇವರು ಅಂಚೆನೆ ಅಕುಲು ನಮ್ಮೊಂದು ಬತ್ತಿನಂಚಿತ್ತಿನ ದೈವ ದೇವರು ನೆಕ್ ಮಾತ ಅನುಗ್ರಹ ಆಶೀರ್ವಾದ ಮಲ್ಪಡು ಬಂಡದು ಎನ್ನರ. ಕುಟುಂಬದ ಅನ್ನ ಪಂಜುರ್ಲಿ, ಅಂಚನೆ ಕುಟುಂಬದ ಕಲ್ಲುಟ್ಟಿ ಪಂಜುರ್ಲಿ ಸರ್ವಶಕ್ತಿಲ್ನ ಅರೆಗೆ ಅನುಗ್ರಹ ಒಪ್ಪಡು. ಎದುರುಡು ವೇದಿಕೆ ಎದುರು ಪ್ರೇಕ್ಷಕರು ದಿಂಜಿದ ಕನಪನಂಚಿನ ಶಕ್ತಿಲು ಆ ಕುಟುಂಬದ ಸರ್ವಶಕ್ತಿಲ್ ಕೊರಡು. ಒಂಜಿ ನಾಟಕ, ಹೊಸ ನಾಟಕ, ತುಗಿಲೆ ಕತ್ತು ಪನ್ಪಂಚಿನ ನಾಟಕ. ಇನಿ ನಿಕ್ಲು ಮಾತೆರ್ಲ ಈ ನಾಟಕ ತೂದು ಪಿರ ಪಿರ ತೂವೋಡು ಪನ್ಪಂಚಿನ ಒಂಜಿ ಪಾತೆರ ಇಡೀ ಊರುಡು ಪನೋಡು. ನಮ್ಮ ಕಿಶೋರಣ್ಣೆ, ಕಿಶೋರ್ ಡಿ ಕೆ ಬಾರಿ ಶಾಂತ ಸ್ವಭಾವದ ಮನುಷ್ಯ. ಅಂಡರ್ ತುಯಿಲೆ ಕತ್ತು ಮಾತ ಕಲಾವಿದರನ್ನ ಎಡ್ಡೆವಾಡು, ನಾಟಕ ಎಡ್ಡೆವಾಡು, ದಿಂಜ ಪ್ರದರ್ಶನ ದಿಕ್ಕಾಡು, ಮಾತೆರೆಗಳ ಎಡ್ಡೆವಾಡು. ಕಿಶೋರ್ ಡಿ ಕೆ ಈರ್ ಉತ್ತರೋತ್ತರ ಅಭಿವೃದ್ಧಿಯಾದ ಜ್ಞಾನ ಆರಾಧನೆ ಮಲ್ಪುನ ನಾಗದೇವರು ಬೂಂಬಾರಗ ಪೆರಕ್ತೇಶ್ವರಿ ಸತ್ಯರಾವ್ ಮಾಯ್ಕಾರೆ ಈ ತಂಡ ಯಶಸ್ವಿಯಾದ ಪ್ರದರ್ಶನ ಮಸ್ತ್ ಬರಡು. ನನಾತ್ ಹೊಸ ಹೊಸತ್ ಒಂಜಿ ಯುವ ನಾಟಕ ಕಲಾವಿದರನ್ನು ಈ ಒಂಜಿ ಸಮಾಜಕ್ಕೂ ಅರ್ಪಣೆ ಮನ್ಪುನ ಕೆಲಸ ಹಿರಿಯರ್ ದಾವಡು ಪಂದು ಈ ಸಂದರ್ಭ ನಟೊಂದು. ದುಂಬತ್ತ ನಡತೊಂದು ಬರ್ಪುನ ಅಂಚಿನ ಒಂಜಿ ಪೊರ್ಮೆದ ನಾಟಕಕ್ಕೆ ಕೂಡ ನಮ್ಮ ಮಾತೆಲ್ಲ ಸೇರುವಂತ ಯುಜಿ ನಾಟಕದ ಒಂಜಿ ಬಾರಿ ಭಂಗ ಬದ್ದದು ಕಲಾವಿದರನ್ನು ಒಂಜಿ ಜೋಡಣೆ ಮಲ್ತದು. ಐದೊಟ್ಟುಗು ಸಂಗೀತ ಆದಪ್ಪು, ನಟನಾ ಚಾತುರ್ಪ ಆದಪ್ಪು, ಮಾತೆಲ್ಲ ಜೋಡಣೆ ಮತ್ತೆ ಯೋಜಿ ಕೂಟನ್ನು ಕಟ್ಟುನ ಮೂಲಕ ಇನಿ ನಾಟ ಯೋಜಿ ತುಳುವನಾಡದ ಮಣ್ಣುಗು ಕಲಾ ಭೂಮಿಕೆಗೆ ಒಂಜಿ ಹೊಸ ನಾಟಕನ ಲೋಕಾರ್ಪಣೆ ಮಲ್ಪದು. ಐತ ಒಟ್ಟುಗು ಅವೇತ ಕಲಾವಿದರನ್ನು ಮಿತ್ತುಕೊಂಡು ಬರಂಚಿನ ಕೆಲಸನ ಪವನ ಕಲಾವಿದರು ಕುಡ್ಲದಕ್ಲು ಮಲ್ದೇರು. ಇಚ್ಚಿತಿ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮಗ್ ನಮ್ಮ ಈ ಊರ್ದ ಅವು ಬೇತೆ ಬೇತೆ ಮರ್ಗಿಳ್ಳಿ ಕೆಲಸ ಮಲ್ಪನಂಚಿನ ಗಣ್ಯರ್ನಕ್ಲ ಉಡಲ್ದ ಆಶೀರ್ವಾದ ಉಪ್ಪಾಡು ಪನ್ಪುನಂಚಿನ ಈ ಒಂಜಿ ಕಲಾವಿದರ ಪೆರ್ಮದ ಕಲಾವಿದರ್ನಕ್ಲೆಗ್ ಉಪ್ಪಾಡು ಪನ್ಪುನಂಚಿನ ಅಂಗಲಾಪದ ಒಟ್ಟುಗು ಇಂತ ಈ ಕಾರ್ಯಕ್ರಮ ಆರಂಭ ಕೊರೊಂದುಲ್ಲ. ಪಡ್ಡೈ ಚಾವಡಿಡ್ ಬೋದಿಗೆದ ಕಂಬ ಪುಲ್ಯಂದಿಲಕ, ಮಣ್ಣದ ದುನ್ನ ಕುಂದಂದಿಲಕ, ನೀರ್ದ ವರ್ಣ ಮಗರಂದಿಲಕ, ಕಂಬುಲದ ಪೂಕರೆ ಮಾಲಂದಿಲಕ, ತೊಟ್ಟಿಲ್ದ ಸರಪೊಲಿ ಕಡಿಯಂದಿಲಕ, ನಮನ ಮಾತ ಮೋಯುದ ಜಕ್ಕೆಳು ಕೊಲ್ಲಾದು ಅಮೃತದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗತ ದಾಂತೆ ಬಾರ್ದಾತ ಬಗತ ಬರದಿಲಕ ಕಾಪುದೀದು ಕಾತೊಂದು ಬತ್ತು ನಚ್ಚಿನ ತುಳುವನಾಡದ ಮಣ್ಣದ ಮಾತ ದೈವ ದೈವ ದೇವರಿಗೆ ನೀಟಪ್ಪ ಅಡ್ಡ ಬುರ್ದು ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ಪು ನಚ್ಚಿನ ಪೊರ್ತುಗು ಬಡದನ ಮಾತೆಲ್ಲ ಸಾಕ್ಷಿಭೂತರಾಕ ಪನ್ಪುನಚಿನ ಪಾತ್ರದ ಒಟ್ಟುಗು ಇನಿಸಿನ ಒಟ್ಟುಗು ಈ ಒಂಜಿ ಕಾರ್ಯಕ್ರಮವನ್ನು ನಡಪಾದ ಕೊರ್ರ ಬಡದು. ಇಂಥ ಈ ಕಾರ್ಯಕ್ರಮಕ್ಕೆ ಮುಖ್ಯ ಬಿನ್ನೆರಾದ ಎಂಗಲ ಲಕುಮಿ ತಂಡದ ಕಿಶೋರ್ ಶೆಟ್ರನ್ ಆತ್ಮೀಯವಾದ ವೇದಿಕೆಗೆ ಎದುಕೊರೋಡು ಪಡೆದು ವಿನಂತಿ. ಅಜ್ಜನೆ ಈ ಸಂದರ್ಭ ನಮ್ಮೊಟ್ಟಿಗೂ ದೈವಾರಾಧಿಕರಾದ ಪುನಚನ ಧನುಕುಲಾಲ್ರೆಲ್ಲ ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊಂಡೊಂದಿಲ್ಲ. ಅಂಚನೆ ಮಂತ್ರದೇವತೆ ಸಾನ್ನಿಧ್ಯದ ಪ್ರಸಾದ್ ಕಾಪಿಕಾಡ್, ಅವೆಲ್ಲ ಕಡೆ ಕೊಲ್ಯ ಬಿಲ್ಲಾವ ಸಂಘದ ಅಧ್ಯಕ್ಷ ನಂಚಿನ ಶ್ರೀಯುತ ಹರೀಶ್ ಮುಂಡೋಲಿ, ಅಂಚನೆ ನವೀನ್ ಶೆಟ್ಟಿ ಆಲಕೆ ನಿರ್ಮಾಪಕರು, ನಾಟಕ ನಿರ್ಮಾಪಕರು ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಬಯಕೊಂದಿಲ್ಲ, ವೇದಿಕೆ ವಿನಂತಿ ಬಂದಿಲ್ಲ. ಸೇರಿದ ನಂಚಿನ ಅವೆಲ್ಲ ಕಡೆ ಕೃಷ್ಣ ಶೆಟ್ಟಿ ಕೆಳಗಿನ ಗುತ್ತು, ಹರೀಶ್ ಮೂರುಕೊಟ್ಟ ಕುಂಬಲ ಉದ್ಯಮಿ, ಅಂಚನೆ ಪ್ರವೀಣ್ ಕುಲಾಲ್ ಬಿಲ್ಡಿಂಗ್ ಕಾಂಟ್ರಾಕ್ಟರ್, ಚಂದ್ರಹಾಸ್ ಸೂಟರ್ಪೇಟೆ ಮೆಸ್ಕಾಂ ಉದ್ಯೋಗಿ, ಚಿದಾನಂದ ಅಧ್ಯಪಾಡಿ ವಿಧಾತ್ರಿ ಕಲಾವಿದರು, ಸಂದೀಪ್ ಶೆಟ್ಟಿ ಕೊಲ್ಯ ನಿವೃತ್ತ ಸೇನಾನಿ. ಅವೆಲಕನೆ ತಿಮ್ಮಪ್ಪ ಕುಲಾಲ್ ಚಾಪರ್ಕ ತಂಡದ ಕಲಾವಿದ ನೆಚ್ಚಿನ ತಿರುಮಪ್ಪ ಕುಲಾಲ್ರೆಲ್ಲ ವೇದಿಕೆಗೆ ಆಹ್ವಾನ ಮಂತದಲ್ಲ. ಯುಜಿ ಕುಡ್ಲದ ಮುಖ್ಯ ಹೃದಯ ಬಾಗಡುಪು ನಚ್ಚಿನ ಕುದ್ಮುಲ್ ರಂಗರಾವ್ ಉರಬೋರ್ಡ್ ಇನಿ ಬಾರಿ ಬೆರ್ಮೆದ ಉಜ್ಜಿ ನಾಟಕದ ಪ್ರದರ್ಶನ ಲಾಯರುಂಡು. ಇಂಚಿತ್ತಿ ನಾಟಕದ ಪ್ರದರ್ಶನ ಆಪುನಂಚಿನ ಪೊರ್ತುಡು ಹಿರಿಯ ಕ್ಲಗ್ಲ ಸೇರಿಗೆಡು ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ಪುನಂಚಿನ ಪೊರ್ತು. ನಿಖಲ್ ಮಾತಾ ಈ ಕಾರ್ಯಕ್ರಮ ತೂಯಿಲಕತ್ ನನ್ನ ದುಂಬುಗು ತೂಯರುಲ್ಲರು ತೂಯಿಲಕತ್ ಪನ್ಪುನಂಚಿನ ನಾಟಕ ಇಂಚಿತ್ತಿ ಕಾರ್ಯಕ್ರಮಕ್ಕೆ ಈ ಸಂದರ್ಭಡು ಓಲಗಾಯನಂಚಿನ ಮಾತಾ ಗಣ್ಯಾದಿ ಮಾನಾದಿ ಎದ ಗಣ್ಯರಿಗೆ ಆತ್ಮೀಯವಾದ ಎದ್ಕೊಂಡೊಂದು ಪರಪಿ ನೀರಿದ ಒಸರುಡು ಬುಲೆ ಒಂದು ಬತ್ತನಂಚಿನ ಮೆತ್ತನದ ನಮ್ಮ ತುಳುವ ನಾಡು ಅವೇತೋ ತುಳು ರಂಗ ಭೂಮಿಡು ಅವೇತೋ ನಾಟಕನು ಅವೇತೋ ವರ್ಷಕ್ಕೂ ದುಂಬೆ ಕೊರ್ನಂಚಿನ ಪೆರ್ಮೆದ ಮಣ್ಣಿದ್ದು ನಾವು ತುಳುವನಾಡದ ಮಣ್ಣು. ಇಜಿತಿ ಒಂಜಿ ತುಳುವನಾಡದ ಮಣ್ಣು ಎಂಕಲ ಪವನ ಕಲಾವಿದರು ಪನ್ಪುನಂಚಿನ ಕೂಟದಗಲ ಒಂಜಿ ಪೊಸತ್ತಾದ ಉದಿತು ಬತ್ತದು ಬೇತೆ ಬೇತೆ ಆ ತೆರೆ ಮರೆಟುಪ್ಪುನಂಚಿನ ಮುದೇಳುಪ್ಪುನಂಚಿನ ಕಲಾವಿದರನ್ನು ಮಿತ್ತದ ಮರ್ಗಿಲು ಕೊನಪುನಂಚಿನ ಕೆಲಸನ ಪವನ ಕಲಾವಿದರ ಮೂಲಕ ಇಂಥ ದಿನಕನ ಮಲ್ತದು. ಇನಿ ರಡ್ನೇ ಪ್ರಯೋಗನು ನಿಕ್ಲೆ ಮಾತೆರೆಗ್ಲ ಒಂಜಿ ಉಚಿತವಾದ ಒಂಜಿ ಪ್ರಯೋಗನು ನಿಕ್ಲೆಗ್ ಈ ನಾಟಕದ ಸಂಪೂರ್ಣ ನಿಖಲ ಉಡಲ್ಗೆ ಇಂಪು ಮಲ್ಪುನಂಚಿನ ಕಾರ್ಯದ ಮೂಲಕ ನಿಖಲ ಊರುಡುಲ ಇಂಚಿತಿ ಈ ಒಂಜಿ ನಾಟಕನ ಬಡ ಕಲಾವಿದರನ್ನು ಮಿತ್ತುಕೊನಪುನಂಚಿನ ಕೆಲಸ ನಿಖಲ ನಿಖಲ ಸಂಘ ಸಂಸ್ಥೆದ ವಾರ್ಷಿಕೋತ್ಸವ ಅದುಪು ಭಜನಾ ಮಂದಿರದ ಅತನ ದೈವಸ್ಥಾನ ನಾಗಸ್ಥಾನ ಅತನ ಬೇತೆ ಬೇತೆ ಕಾರ್ಯಕ್ರಮ ವಾರ್ಷಿಕೋತ್ಸವ ಸಂಭ್ರಮ ಮಾತೆರ್ಲ ಈ ಒಂಜಿ ನಾಟಕಕ್ಕೆ ಪ್ರೋತ್ಸಾಹ ಕೊರ್ಲೆ. ಅವೆಲ್ಲಕ ವೇದಿಕೆ ಇತ್ತಿನಂಚಿನ ಕೆಲವು ನಾಟಕ ಕಲಾವಿದರು ಅಕ್ಲೆಗ್ಲ ಪ್ರೋತ್ಸಾಹ ಕೊರ್ಲೆ ಪಡೊಂದು ವಿನಂತಿ ಮಲ್ದೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭನ ಗಣಪತಿನ ಸುಗಿಪು ದೊಟ್ಟುಗು ಈ ಕಾರ್ಯಕ್ರಮಕ್ಕೆ ಆರಂಭ ಕೊರುದಿಲ್ಲ. ಬರವು ಶರವುಡು ನಮನು ಬರವು ಶರಬಡು ನಮನು ನರಮಾನಿ ಮಲ್ತಿನ ಸಿರಿ ಗುರುಕುಲೆನು ನೆನೆ ತೊಂದು ಆನೆ ಮೋನೆದ ದೇವರೆ ಪಾದ ಅಡ್ಡ ಬುರೊಂದು ಈ ತರೆನು ತಗ್ಗಾದು ಬಿರಿ ಬಗ್ಗಾದು ನಟೋನುವ. ಆನೆ ಮೋನೆದ ದೇವರಿಗೆ ನೀಟಪ್ಪ ಅಡ್ಡ ಬುರೊಂದು ಕಾರ್ಯಕ್ರಮದ ಶುಭ ಆರಂಭ ಕೊರ್ಪುನಂಚಿನ ಪೊರ್ತು ಈ ಸಂದರ್ಭ ಅವೆಲಕನೆ ಲಾವಣ್ಯ ವಿಶ್ವಾಸ್ ದಾಸ್ ದಯಮಂತ ವೇದಿಕೆ ಬಲಿ ಬಂದುಲೆ ಇತ ಯೋಜಿ ಸಂದರ್ಭಡು ಇಂಜಿ ಪವನ ಕಲಾವಿದರು ಮಲ್ಪನಂಚಿನ ನಾಟಕ ತೂಯಿಲಕತ್ತು ಪನ್ಪನಂಚಿನ ನಾಟಕಗ್ ಬತ್ತದು ಒಂಜಿ ಶುಭಾಶೀರ್ವಾದ ಮಲ್ಪರೆ ಎಂಕ್ಲೊಟ್ಟು ಬತ್ತ ಸೇರುಂದರು ಲಯನ್ ಕಿಶೋರ್ ಡಿ ಶೆಟ್ರ್ ಲಕ್ಷ್ಮಿ ತಂಡದ ಒಂಜಿ ಸಂಸ್ಥೆಯನ್ನು ಕಟ್ಟುನ ಮೂಲಕ ಅವೇತೋ ಕಲಾವಿದರನ್ನು ಮಿತ್ತಿಗೆ ಕೊನಪನಂಚಿನ ಚಾತುರ್ಪ ಕೊನಪನಂಚಿನ ಕೆಲಸನ ಮಲ್ತೊಂದು ಬತ್ತನಂಚಿನ ಲಕ್ಷ್ಮಿ ತಂಡದ ಕಿಶೋರ್ ಅಣ್ಣೆ ಪೌರಾಣಿಕ ಆದುಪು ಸಾಮಾಜಿಕ ಆದುಪು ಹಾಸ್ಯ ಆದುಪು ಮಾತ ನಾಟಕಗಳ ಆರೊಂಜಿ ತಾಂಗು ಉಂತುದು ಬೇರಿ ಸಹಕಾಯ ಉಂತುದು ಒಂಜಿ ಪೆರ್ಮೆದ ಕಲಾವಿದರನ್ನು ಒಂಜಿ ಕೂಟನ್ನು ಕಟ್ಟೊಂದು ಒಂಜಿ ಇವರ ಮೇಲೆ ನಾಟಕನು ಒಂಜಿ ಗೊಬ್ಬುನಂಚಿನ ಆ ನಾಟಕನು ಐತಿಹಾಸಿಕವಾದ ನಿರ್ಮಾಣ ಮಲ್ಪುನಂಚಿನ ಒಂಜಿ ಕೆಲಸಡ್ಲ ಎಂಗಳ ಕಿಶೋರ್ ಡಿ ಶೆಟ್ನ ಒಂಜಿ ಮುಖ್ಯ ಪಾತ್ರ ಉಂಟು. ಇಂಚಿತ್ತಿ ತುಳುವನಾಡದ ಮಣ್ಣದ ಒಂಜಿ ಕಲಾವಿದರಿಗೆ ನಿತ್ಯ ನಿರಂತರ ಪ್ರೋತ್ಸಾಹ ಕೊರೊಂದು ಬತ್ಪುನಂಚಿನ ಕಿಶೋರ್ ಡಿ ಶೆಟ್ಟಿ ಲಕುಮಿ ತಂಡದ ಮುಖಂಡರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಂದನ್ ಗೌರವವನ್ನು ಸಂದೈತ ಮಲ್ಪುಡು ಪಂಡ ವಿನಂತಿ ಶ್ರೀಯುತ ಕಿಶೋರ್ ಡಿ ಶೆಟ್ಟರಿಗೆ. ಪವನ ಕಲಾವಿದರು ಕೂಟದ ಕಲಾವಿದರ ನಕಲು ಈ ಸಂದರ್ಭಡು ಗೌರವದ ಶಾಲ್ ಪಾರ್ದು ಗೌರವ ಮಲ್ಪೋಡು ಪಂಡದ ವಿನಂತಿ. ಅಂಚನೆ ವೇದಿಕೆಡು ನಮ್ಮ ತುಳುನಾಡು ಬಂಡ ದೈವಾರ ದಿನದ ಕೊಡಿಯರಿ ನಮ್ಮ ಮಾತೆರ್ಲು ಪುನಕಲು ಪ್ರತಿಯೊಂಜಿ ನಿಚ್ಚ ಕಾಲೆಗ್ಲ ಅವು ಕಾಣೆ ಲಕ್ಕ ನಿರ್ದಿಚ್ಚಿ ರಾತ್ರಿ ಜೆತ್ತು ನಡಿಬಿಟ್ಟ ಓ ದೈವ ಎನ್ನ ಕಾಪಲ ಮನ್ಪುನಂಚಿನ ಒಂಜಿ ಪ್ರಾರ್ಥನೆದ ಉಡಲ್ದ ಪ್ರಾರ್ಥನೆ ನಮ್ಮ ಯಪ್ಪಲ ಸಂದೈತ ಮನ್ಪುಲಕ ಇಂಚಿತಿ ದೈವಾರಾಧನೆದ ಒಂಜಿ ಚಿಂತಕೆರಾದ ಐತೊಟ್ಟುಗು ಬೇತೆ ಬೇತೆ ದೈವದ ಕೊಡಿಯಡಿಟ್ಟು ತನ್ನ ಕೆಲಸವನ್ನು ಮಲ್ತೊಂದು ಬತ್ತನಾರು ಧನು ಕುಲಾಲು ಬೋಳಂತೂರು ಇಂಕಲ ಕಾರ್ಯಕ್ರಮಕ್ಕೆ ಶುಭಾಶೀರ್ವಾದ ಮಲ್ಪೆರೆ ಬತ್ತು ಸೇರುಂದರು ಅರೆಗಳ ಆತ್ಮೀಯವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಪ್ರೇಮ್ ಅಸೈಗೋಲಿ ಬೇರೆ ಶಾಲು ಪಾರದ ಅರೆಗೆ ಗೌರವ ಅರ್ಪಣೆ ಮಲ್ಪೋಡು ಪಣ ವಿನಂತಿ ಶ್ರೀಯುತ ಧನು ಕುಲಾಲ್ ಮೇರೆಗೆ. ವೇದಿಕೆಡು ಯೋಜೆ ಚಾಬಡಿಡು ಓಲಗಾತೇರು ಶ್ರೀಯುತ ಪ್ರಶಾಂತ್ ಕಾಪಿಕಾಡ್ ಕಾಪಿಕಾಡದ ಉಮಾಪುರಿ ಟುಪ್ಪುನಂಚಿನ ಮಂತ್ರದೇವತೆ ಕೊರಗಜ್ಜ ಸಾನ್ನಿಧ್ಯದ ಒಂಜಿ ಧರ್ಮದರ್ಶಿಯಾದ ಐತೊಟ್ಟುಗು ಸಂಘಟನೆ ಬೇತೆ ಬೇತೆ ನಮ್ಮ ಹಿಂದೂ ಯುವ ಸೇನದ ಸಂಘಟನೆಲ ತನ್ನ ಕೆಲಸ ಮಲ್ತೊಂದು ಬತ್ತನ ಇಂಗ್ಲ ಮಾತೇನೆಲ್ಲ ಆತ್ಮೀಯರು ಬತ್ತಿಂಚಿ ಆ ಒಂಜಿ ಕ್ಷೇತ್ರಕ್ಕೆ ಬತ್ತಿಂಚಿ ಜನಮಂದಿಲೆಗ್ ಅಭಯದ ಪುರ್ಸಾದನ್ನು ಪಟ್ಟುನ ಮೂಲಕ ಒಂಜಿ ಭಕ್ತ ಜನಕ್ಲೆಗ್ ಅಭಯನ ಕೊರ್ಪುನಂಚಿನ ಕೆಲಸ ಅರ್ನ ಮೂಲಕ ದೈವಾರಾಧನದ ಮೂಲಕ ಮಂತ್ರದೇವತೆ ಸಾನ್ನಿಧ್ಯನ ನಡತೊಂದು ಬೈದನು ಇಂಚಿತೆ ಅರೆಲ್ಲ ಈ ಸಂದರ್ಭದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮೊದಲು ಶ್ರೀಯುತ ಪ್ರಶಾಂತ್ ಕಾಪಿಕಾಡ್ ಅರೆಗೆ ಕಿರಣ್ ಕೊಲ್ಯ ಶಾಲು ಪಾರ್ದು ಅಂಚೆ ನೆಂಬದ ಕಾಣಿಕೆ ಪೂರ್ಪ ಕೊರ್ದು ಗೌರವ ಅರ್ಪಣೆ ಸಂದೈತ ಮಲ್ಪೋಡು ಪಡ ವಿನಂತಿ. ಈ ಸಂದರ್ಭಡು ಎಂಗಳೊಟ್ಟಿಗೆ ಉಪಸ್ಥಿತರಿಲ್ಲರು ಶ್ರೀಯುತ ಹರೀಶ್ ಮುಂಡೋಲಿ ಅರ್ಲ ಒಂಜಿ ಕೊಲ್ಯ ಬಿಲ್ಲವ ಸಮಾಜದ ಸಂಘದ ಅಧ್ಯಕ್ಷ ಆಪು ನಡೆದಲ್ಲ ಜಾಸ್ತಿ ಅರ್ಲ ಒಂಜಿ ಕುತ್ತರ್ಡ್ ನಾಟಕ ಕಲಾವಿದೆ ಅದು ಮಿನ್ಕುದನಾರು ಕುತ್ತರ್ಡ್ ನಾಟಕದ ಒಂಜಿ ಇತಿಹಾಸ ಇತ್ತಿನ ಒಂಜಿ ಕುಡ್ಲಡ್ ಇತ್ತಿನಲ ಉಳ್ಳಲದ ಭಾಗಡ್ ಇತ್ತಿನ ಇತಿಹಾಸ ಇತ್ತು ನಾವು ಕುತ್ತಾರದ ಭಾಗದ ಸಂದಾಯತ ಮಾಡಿದ್ರೆ ಸರಿಯಾದ ಪೆರ್ಮೆ ದಯಪಡ್ಡ 7 ದಿನದ ನಾಟಕಲ್ಲ ಕುತ್ತಾರ ರಾಜರಾಜ ಕಲಾ ಮಂಟಪಡ್ ಪ್ರತಿ ವರ್ಷಲ ಆಚರಣೆ ಮಲ್ಪನಂಚಿನ ಅಂಚಿತಿ ಅವೇತ ಆ ಊರ್ದಲ ಏತೋ ಕಲಾವಿದರೇನು ಒಂಜಿ ವಾರ್ಷಿಕೋತ್ಸವ ಸಂದರ್ಭಡ್ಲ ಮಿತ್ತು ಕೊನಪುನ ಕೆಲಸನ ಅಕಲ ಒಂಜಿ ತಂಡ ಮಲ್ತೊಂದುಂಡು ಐತ ಪ್ರಮುಖರೆಲ್ಲ ಅದು ಪುನಂಚಿನ ಮೋನೆಗೆ ಬಣ್ಣ ಪಾರ್ದು ಕೆಲಸ ಮಲ್ತೊಂದು ಬತ್ತನಂಚಿನ ಶ್ರೀಯುತ ಹರೀಶ್ ಮುಂಡೋಲಿಲ್ಲೇರು ಎಂಗಳ ಮಾತೇನಲ್ಲ ಆತ್ಮೀಯರು ಗೋಕರ್ನಾಥ ಕೋಆಪರೇಟಿವ್ ಬ್ಯಾಂಕ್ದ ಉದ್ಯೋಗಿಗಳಾದರು ಅರೆಗಳ ಆತ್ಮೀಯವಾದ ಸ್ವಾಗತ ಬಂದೊಂದು ಅರೆಗೆ ನಿತಿನ್ ಕೊಲ್ಯ ಬೇರೆ ಬತ್ತದು ಶಾಲು ಪಾರ್ದು ಗೌರವ ಅರ್ಪಣೆ ಮಲ್ಪೊಡು ಪರವಿನಂತೆ ಕಲಾವಿದ ನಿತಿನ್ ಕೊಲ್ಯ ಹರೀಶ್ ಮುಂಡೋಲಿ. ವೇದಿಕೆಡು ಹೆಗಲೊಟ್ಟಿಗೆ ಉಪಸ್ಥಿತರಲ್ಲಿ ಯಶವಂತ್ ದೇರಾಜೆ ಸಜೀಪದ ದೇರಾಜದ ಪನ್ಪನಂಚಿನ ಬೂರುಡು ಸಂಘಟನಾತ್ಮಕವಾದ ತನ್ನ ಕೆಲಸ ಮಲ್ತೊಂದು ಬಟ್ಟೆ ದಯಮಂಡ ಆರು ಒಂಜಿ ಸಂಸ್ಥೆ ಸಂಘ ಸಂಸ್ಥೆ ಬೊಕ್ಕ ಉತ್ಸಾಹ ಕೆಲಸ ಮಲ್ತನಲ್ಲ ಅವೇತು ನಾಟಕನೆಲ್ಲ ಒಂಜಿ ಆರ್ಗನೈಸ್ ಮಲ್ತನಾರು ಇಂಚಿತಿ ಕಾರ್ಯಕ್ರಮಗಳ ಅರ್ನಲ ನಿತ್ಯ ಪ್ರೋತ್ಸಾಹ ಈ ಒಂಜಿ ಪವನ ಕಲಾವಿದರಿಗೆ ಉಪ್ಪಾಡು ಪಡೆದು ಎಂಗಳ ಮಿತ್ತು ಪ್ರೀತಿ ದೀದಿ ಕಾರ್ಯಕ್ರಮಕ್ಕೆ ದೇರಾಜೆರ್ದು ಸಜೀಪರ್ದು ನಮಕ್ ಮತ್ತು ಸೇರೊಂದೇರು ಶಿವತ ಯಶವಂತ ದೇರಾಜೆ ಮೇರೆಗಳ ತಾಲೂಕು ಪಂಚಾಯತ್ ಸದಸ್ಯರ್ಲ ಆದುರ್ಲೇರು ಅರೆಲ್ಲ ಆತ್ಮೀಯವಾದ ಸ್ವಾಗತ ಬಂದದಿಲ್ಲ ಅರೆಗೆ ಮನೋಜ್ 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 ಕೋಟಕಾಲ್ ಮೇರೆ ಶಾಲು ಪಾರ್ದು ಗೌರವ ಅರ್ಪಣೆ ಮಕ್ಕ ನೆಂಪುದ ಕಾಣಿಕೆದ ಗೌರವವನ್ನು ಮಲ್ಪಾಡು ಬಂದ ವಿನಂತಿ ಮನೋಜ್ ಕೋಟಕಾಲ್. ವೇದಿಕೆಡು ಎಗಲೊಟ್ಟುಗು ತಿಮ್ಮಪ್ಪ ಕುಲಾಲ್ರುಲ್ಲೇರು ಇತ್ತೆ ತಿಳಿಸೊಂದುಲ್ಲೇರು ಅರೆನು ನಾಟಕಡು ಪುರ ತೂಂಡ ನಮಕ್ ಕೋಡಿಗೆ ಆಪುಂಡು ಅಂಚಿತ್ತಿ ಉಗ್ರ ವೇಷಧಾರಿ ಚಾಪರ್ಕ ತಂಡದ ಪ್ರಾರಂಭದಿಂಚಲ ಇನಿ ಮುಟ್ಟಲ ಅವೇತೋ ಕಲಾವಿದರು ಬದಲಾಡಲ ಆರು ಬದಲಾದಿರಿ ಚಾಪರ್ಕ ತಂಡಡು ದೇವದಾಸ್ ಕಾಪೀಟ್ ಕಾಡ್ಯರ್ನ ಹಿರಿತನಡು ನಡಪುನ ಜನ ಚಾಪರ್ಕ ತಂಡಡು ಆನಿ ಕಾಲಾರ್ದಲ ಇನಿ ಕಾಲ ಮುಟ್ಟಲ ತನ್ನ ಮೋನೆಗೆ ಬಣ್ಣ ಪಾದ ರಂಗದ ಬದುಕುಡು ಉಪ್ಪುನಾರು ಶ್ರೀಯುತ ತಿಮ್ಮಪ್ಪ ಕುಲಾಲ್ ತುಳು ಚಲನಚಿತ್ರಲ ತನ್ನ ನಟನೆನು ಮಲ್ತನಾರು ಇಂಚಿತ್ತಿ ತಿಮ್ಮಪ್ಪ ಕುಲಾಲ್ರೆನ ತೆಲಿಕೆದ ಮೋನೆ ನಮ್ಮ ವೇದಿಕೆ ಅಂಚೆ ಅಂಚನೆ ತಯಾರಿಗೆ ಆತ್ಮೀಯವಾದ ಸ್ವಾಗತ ಬಯಕೊಂದಿಲ್ಲ ಶ್ರೀಯುತ ತಿಮ್ಮಪ್ಪ ಕುಲಾಲ್ರಿಗೆ ಅರೆಗೆ ಲೋಕೇಶ್ ಕುಲಾಲ್ ಮೇರೆ ಶಾಲು ಪಾರ್ದು ಗೌರವ ಅರ್ಪಣೆ ಮಲ್ಪೋಡು ಬಣ್ಣದ ನಿಮಗೆ ವಿನಂತಿ ಪವನ ಕಲಾವಿದರ ಪರವಾದ ವೇದಿಕೆಡು ಪೂರ ನಮ್ಮ ಬಿನ್ನೇರ್ ನಕ್ಲ ನನ್ನ ಇಲ್ಲದ ಕುಲ ಬಣ್ಣ ಕಿಶೋರ್ ನೊಟ್ಟಿಗೆ ಆಪಲ್ ಉಪ್ಪು ನಕ್ಲ ಪ್ರವೀಣ್ ಕುಲಾಲ್ ಅದ್ಪು ಬಿಲ್ಡಿಂಗ್ ಕಾಂಟ್ರಾಕ್ಟರ್ ಅದು ಎಂಕಲ ಬಾಲಕೃಷ್ಣ ಮಂದಿರದ ಒಂಜಿ ಮಾಜಿ ಪ್ರಧಾನ ಕಾರ್ಯದರ್ಶಿ ಆಡಳಿತ ಮಂಡಲದ ಸದಸ್ಯರಲಾದ ಪುಣೆ ಎಂಕುಲು ಪೂರ ಒಟ್ಟಿಗೆ ಒಪ್ಪುಡಕ್ಲ ಅಂಚನಾರ್ಥ ಪ್ರವೀಣ್ ಕುಲಾಲ್ರ ಈ ಸಂದರ್ಭ ನಮ್ಮೊಟ್ಟಿಗೆ ಬತ್ತದು ಈ ನಾಟಕಕ್ಕೆ ಶುಭ ಹಾರೈಕೆ ಮಲ್ಬರ ಬೈದ್ರೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ ಬಂದೊಂದು ಪ್ರಜ್ವಲ್ ಪದವಿನ ಅಂಗಡಿ ಮೇರೆ ಶಾಲ್ ಪಾರ್ದು ಗೌರವ ಅರ್ಪಣೆ ಮಲ್ಪೊಡು ಪಣ ವಿನಂತಿ ಶ್ರೀಯುತ ಪ್ರವೀಣ್ ಕುಲಾಲ್ರಿಗೆ ಬಿಲ್ಡಿಂಗ್ ಕಾಂಟ್ರಾಕ್ಟ್. ಶಾಲು ಬಕ್ಕ ಪುರ್ಪ ನೆಂಪುದ ಕಾಣಿಕರಿಗೆ ಗೌರವವನ್ನು ಸಂದಾಯತ ಮಲ್ಪೊಡು ಅಜ್ಜನೆ ಕೊಡೊಂಜಿ ಎಂಕಲ ಕಿಶೋರ್ ನೊಟ್ಟಿಗೆ ಆತ್ಮೀಯರಾದ ಎಂಕಲ ಮಂದಿರದ ಬಾಲಕೃಷ್ಣ ಮಂದಿರದ ಯಪ್ಪಲ ನಮ್ಮೊಟ್ಟಿಗೆ ಉಪಸ್ಥಿತಿರುಪ್ಪುನ ಅಂಚನ ಅಂಚನೆ ಒಂಜಿ ಎಂಕಲ ಹರೀಶ್ ಮೂರು ಕಟ್ಟೊಲ್ಲೆರು ತಲಪಾಡಿದ ದುರ್ಗಾ ಪರಮೇಶ್ವರಿ ಸೇವಾ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಆದಲ ಕೆಲಸ ಮಲ್ತನಾರು ಅಂಚನೆ ಬಾಲಕೃಷ್ಣ ಮಂದಿರದ ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದಲ ಕೆಲಸ ಮಲ್ತು ಒಂಜಿ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಪುನ ಅಂಚನ ಕಾರ್ಯನ ಏಪಲ ಮಲ್ತೊಂದು ಬತ್ತನ ಅಂಚನ ಶ್ರೀಯುತ ಹರೀಶ್ ಮೂರುಕಟ್ಟ ಬೇರೆಗಳ ಆತ್ಮೀಯವಾದ ಸ್ವಾಗತ ಬೇಕಂದ್ರೆ ಅರೆಗೆ ಜ್ಞಾನ ಯಾದವೇರು ಶಾಲು ಬಕ್ಕ ಪುರ್ಪದ ಗೌರವವನ್ನು ಸಂದಾಯತ ಮಲ್ಪಡು ವಿನಂತಿ ಅಚರೆ ಒಂಜಿ ಸಂಘ ಸಂಸ್ಥೆ ಆದಪ್ಪು ಅದನ್ನ ಒಂಜಿ ನಾಟಕ ಕಲಾವಿದರ ಆದಪ್ಪು ಮಾತೆಲ್ಲ ಒಂಜಿ ಸಂಸ್ಥೆನ ದುಂಬತ್ತ ಕೊನೋದು ಭಾರಿ ಕಷ್ಟದ ಕೆಲಸಕ್ಕೆ ಅವು ನಮ್ಮ ನಿಕುಲ್ಪುರ ಎಡ್ಡೆ ಚೇರ್ಡ್ ಕುಲ್ದರ್ ಅವು ಸ್ಪಂಜಿದ ಚೇರ್ಡ್ ಅಂಡ ಒಂಜಿ ಕಲಾವಿದರನ್ನ ಕೂಟನ್ನು ಕಟ್ಟುಂಡು ಬಂಡ ಸ್ಪಂಜಿದ ಚೇರ್ ಅತ್ತಿಗೆ ಮುಲ್ಲುದ ಚೇರ್ಗೆ ಇನ್ನು ಭಾರಿ ಕಷ್ಟ ಉಂಟು ಇನ್ನು ಎದ್ದು ಕೋಡಿಯತ್ತನ ಮಾತ್ರ ನಮಕ್ ಆ ಒಂಜಿ ಆಸೆಗೆ ಅದು ನಮಕ್ ತಿಕ್ಕುಣಿಗೆ ಅಂಚಿತಿ ಜೀವನ್ ಕುಮಾರ್ ತೊಟ್ಟುಗೆಲ್ಲ ವೇದಿಕೆಗೆ ಆಹ್ವಾನ ಬಂತಂದಿಲ್ಲ ಈ ಸಂದರ್ಭಡು ಅಂಚ ಅಜಿತಿ ತಂಡನು ಕಟ್ಟುನಂಚನ ಪವನ ಕಲಾವಿದರ ಒಂಜಿ ಮುತಾಲಿಕ ನಿರ್ಮಾಣ ನಿರ್ವಹಣೆ ಮಲ್ತನಂಚನ ಶ್ರೀಯುತ ಕಿಶೋರ್ ಡಿಕೆ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಬಯಕದಲ್ಲ ಈ ಒಂಜಿ ಕೂಟನು ಕಟ್ಟನ ಮೂಲಕ ನನ್ನ ದುಂಬತ್ತ ದುಂಬತ್ತ ಒಂಜಿ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಉಪಸ್ಥಿತರು ಜಬತ್ ಸೇರಿನಂಚಿನ ಶ್ರೀ ಜೀವನ್ ಕುಮಾರ್ ತೊಕ್ಕೋಟು, ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ರಿಜಿಸ್ಟರ್ ತೊಕ್ಕೋಟದ ಅಧ್ಯಕ್ಷರಾದ ತನ್ನ ಸೇವಾ ಕಾರ್ಯನು ಮಲ್ದೊಂದು ಬದ್ರ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಬಂದದ್ದು. ಅಂಚನೆ ಎಕಡೆ ಎಕಡೆ ಮಲ್ಲಕಂಡೆ ಕಿಶೋರ್ D D K ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರೆನ ಆರೊಂಜಿ ಪೆರ್ಮೆದ ಶಿಷ್ಯೆ ಐತೊಟ್ಟುಗು ನಮ್ಮ ಕಿಶೋರ್ ಡಿ ಶೆಟ್ರೆನಲ ಒಂಜಿ ಪೆರ್ಮೆದ ಶಿಷ್ಯೆ ಎಂದು ಪಂಡ್ರೆ ಬಾರಿ ಪೆರ್ಮೆ ಅಪ್ಪನು. ಕಿಶೋರ್ ಡಿ ಶೆಟ್ರ್ ಎಂಚೊಲ್ಲರ ಅಂಚನೆ ಎಂಕ್ಲೆ ಕುಂಪಲಡು ಕಿಶೋರ್ ಡಿ ಕೆ ಅಂಚನೆ ಕಿಶೋರ್ ಪನ್ಪುನ ಅಂಚನ ಪುದರ್ ಕಿಶೋರ ಬಲಕ ಮಿನ್ಕಾಡು ಪನ್ಪುನ ಕಿಶೋರ ಬಣ್ಣ ಬಾಲ ಶ್ರೀಕೃಷ್ಣ ಪರಮದ ಕಿಶೋರ ಕೃಷ್ಣ ಅಂತ ಪಂತಿರಿಗೆ ಅಂಚನೆ ಕೃಷ್ಣನ ಒಂಜಿ ರೂಪದ ಮೂಲಕ ಕಿಶೋರಲ ಒಂಜಿ ಮಿನ್ಕಾಡು ಪನ್ಪುನ ಆಶಯದ ಡೈರೆಕ್ಟ್ ಆತ್ಮೀಯವಾದ ಕಿಶೋರ್ ಡಿ ಕೆಗೆಲ್ಲ ಸ್ವಾಗತ ಬಂದೊಂದಿಲ್ಲ. ಬಂದುಲೆ ಕಲಾ ಕಾರ್ಯಕ್ರಮದ ಒಂಜಿ ಪೊರ್ತುಡಿನ ಮಾತೆರ್ನಲ ಒಂಜಿ ತೂಯಿಲಕತ್ತು ಪನ್ಪುನ ನಾಟಕನು ಒಂಜಿ ಬಾರಿ ಲೋಕಾರ್ಪಣೆ ಮಲ್ತದು. ಒಡಿಯೂರ್ದ ಗುಂಡಡುಪುನಂಚನ ದತ್ತಾಂಜನೇಯನ ಸಾನ್ನಿಧ್ಯಡು ಈ ಒಂಜಿ ಸುರುತ ಪ್ರಯೋಗನು ಪ್ರಾರಂಭ ಆತನು. ಐದು ಬೊಕ್ಕ ರಡ್ಡನೇ ಪ್ರಯೋಗ ಕೊಡೊಂಜಿ ಊರುಡು ಆತನು. ಇನಿ ಮೂಜಿನ ಪ್ರಯೋಗ ಕುಡಲದ ಈ ಒಂಜಿ ಮಣ್ಣು ಕಡಲ ತಡಿತ ಈ ಒಂಜಿ ಕುಡಲದ ಮಣ್ಣು ಪ್ರಾರಂಭ ಆಪುನು. ಅಂಚನೆ ತಕ್ಕ ಐದು ಬೊಕ್ಕ ನಿತ್ಯ ನಿರಂತರವಾದ ಮರಿಯಲ ಮುಟ್ಟಲ ಮರಿಯಲ ಕರಿನೇರ್ದು ಬೊಕ್ಕಲ ಈ ನಾಟಕ ದುಂಬತ ಸಮಾಜಕ್ಕೆ ಸಮರ್ಪಣೆ ಆಯರುಂಡು. ಇಂಚಿತ್ತಿ ಕಾರ್ಯದ ದೇಕಿಡು ನಮ್ಮ ಮಾತೆರ್ನಲ ಈ ವೇದಿಕೆ ಇತ್ತಿನ ಮಾತೆರ್ನಲ ಶುಭ ಹಸ್ತಡು ಈ ನಾಟಕ ಪೆರ್ಮೆಡು ತುಳುನಾಡದ ಮಣ್ಣು ಉದಿತು ಬರಡು ಪನ್ಪುನಂಚಿನ ಪಾತೆರಡು ಪಣದು ಈ ಕಾರ್ಯಕ್ರಮಡು ಜಾನಾದಿಗಡು ಉದಿತು ಬತ್ತು ನಂಚಿನ ನೆನೆದೀಪನು ಅರ್ಲವನ ಮೂಲಕ ಇಂಥ ಕಾರ್ಯಕ್ರಮದ ಶುಭ ಆರಂಭ ತೂಯಿಲಕ ಅತ್ತು ಪನ್ಪುನಂಚಿನ ನಾಟಕ ಶುಭ ಆರಂಭದ ಯಜ್ಞನು ಕೋರುಡು ಪಣದು ವಿನಂತಿ. ಸೇರ್ನಂಚಿನ ಮಾನಾದಿಗದ ಬಿನ್ನೇರ್ನ ಕ್ಲೌಟಿಗೆ ಸಿರ್ರಚನ ಮಾತಾ ಮಾನಾದಿಗದ ಬಿನ್ನೇರ್ನಕಲ ಒಟ್ಟುಗು ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭದ ಯಜ್ಞ ಸಂದೈತ ಮತ್ತೊಂದಿಲ್ಲ. ನಮ್ಮ ಏಪಲ ದೈವ ಆರಾಧಕರು ದೇವಭೂಮಿ ದಕಲ ಚರಿತ ದೈವ ಚಿಂತನೆ ಮಲ್ಪನಾಗ್ಲೆಂದೇ ನಮ್ಮ ಸುರುತ ಬೊಲ್ಪುನ ಅರ್ಲಾವನ ಚನ ಕಾರ್ಯಕ್ರಮ. ಸಂಧ್ಯಾಕಾಲಡು ಯೋಜಿ ಸೂರ್ಯದೇವರು ಕಂತದು ಚಂದ್ರದೇವರು ಮಿತ್ತ ಮರ್ಗೆಲ್ಗೆ ಬರ್ಪುನಂಚಿನ ಪೊರ್ತುಡು ಬೊಲ್ಪು ಅರ್ಲಾವನಂಚಿನ ಪೊರ್ತುಡು ಇಂಥ ಒಂಜಿ ವೇದಿಕೆಡ್ಲ ನಮನ ಪ್ರಾಕೃತಿಕವಾದ ನಮನ ಸನಾತನ ಪರಂಪರದ ಲಕನೆ ಒಂಜಿ ನಂದಾದೀಪನ ತುಡರ್ನ ಅರ್ಲಾದಿ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ತ ಇಂಚಿತಿ ಕಾರ್ಯಕ್ರಮಕ್ಕೆ ಶುಭಾಶಯದ ಪಾತ್ರನು ಶ್ರೀಯುತ ಕಿಶೋರ್ ಡಿ ಶೆಟ್ಟರು ರಡ್ಡು ಕೊರಡು ಪಣದ ವಿನಂತಿ ಮಂತೊಂದಿಲ್ಲ. ಕಟೀಲ್ ದಪ್ಪೆ ಗಡ್ಡ ಬುರೊಂದು ವೇದಿಕೆಡಿತಿನ ಮಾತ ಗಣ್ಯಾದಿ ಗಣ್ಯರಿಗೆ ಸೊನ್ಮೆ ಸಂದಾವರು ಅಂಚಿನ ಅಕಲ ಅನುದೆತ್ತೊಂದು ವೇದಿಕೆದ ಎದುರುಡುಪುನ ಕಲಾವಿದರೆ ಕಲಾಭಿಮಾನಿಲೆ ಕಲಾ ಪೋಷಕರೇ ಬಾರಿ ಒಂಜಿ ವಿಷಯ ಒಂದು ದಯಪಂಡ ತುಳು ರಂಗಭೂಮಿ ಮಸ್ತ್ ನಾಟಕದ ಸಂಸ್ಥೆಲು ಉದೀಪನ ಒಂದು ಪುನಗ ಇನಿ ಕಿಶೋರ್ ಡಿ ಕೆನ ಮುಖಾಂತರ ಪವನ ಕಲಾವಿದರು ಬಂದಿನ ಒಂಜಿ ಈ ಒಂಜಿ ಕಲಾವಿದರನ್ನು ಒಟ್ಟು ಸೇರಿದ ಒಂಜಿ ನಾಟಕದ ಸಂಸ್ಥೆಯನ್ನು ಪ್ರಾರಂಭ ಮಾಡ್ತೇವೆ. ಪ್ರವೀಣಾಣಿ ಬಲ್ಲಕನೆ ಒಂಜಿ ನಾಟಕದ ಸಂಸ್ಥೆ ಬಂಡ ಭಾರಿ ಕಷ್ಟದ ಕೆಲಸ. ಅವು ನಮ್ಮ ಅವೇನು ಮುತಾಲಿಕೆ ಮಲ್ಪುನಾರು ಕಿಶೋರ್ ಡಿ ಕೆ ಯಾರು ಭಾರಿ ಒಂಜಿ ಒಂಜಿ ಭಾರಿ ಒಂಜಿ ಸೌಮ್ಯದಾರು ಅಂಚಾದ ಮಾತೆಲ್ಲ ಲೆತ್ತೊಂದು ಕುನಪಿನ ಅಂಚಿನ ತಾಕತ್ತಾರಡು ಇತ್ತನು ಬಂದಾಡ ಕಲಾವಿದರು ಅದಕ್ಕೆ ಬೊಡಾಯಿನಂಚಿನ ಸಹಕಾರ ಕೊರಿಯರ್ ಬಂದಾಡ ಖಂಡಿತವಾದ್ಲ ಹೌದಾಲ ಅದು ಬಂಗದ ಕೆಲಸ ಆಪುಜಿ ಐತಾದಿಗ ಹೊರ ಪೋಪುಡು ಸುರು ಮಲ್ಪುನಾಗ ಮಾತ್ರ ಅಂತ ಕಷ್ಟ ಆಪುಡು ಕಷ್ಟ ಪ್ರತಿ ಒಂಜಿ ಎಡ್ಲ ಕಷ್ಟ ಬತ್ತನ ಬಕ್ಕ ಇಷ್ಟ ದಿಕ್ಕು ಮಲ್ಪಿನ ನಮ್ಮ ಸಂಸ್ಕೃತಿ ಗೊತ್ತಾಪುಡು. ಇನ್ನು ಪವನ ಕಲಾವಿದರು ಮಲ್ತದು ಕಲಾವಿದರು ಮಲ್ತದು ಮಾತ ಕಲಾವಿದರು ಒಂಜಿ ಪಾವನ ಮಲ್ತಿಲ ಕಾಂಡ್ ಖಂಡಿತವಾದ್ಲ ಈ ಒಂಜಿ ಸಂಸ್ಥೆ ಉತ್ತರೋತ್ತರ ಅಭಿವೃದ್ಧಿ ಪಡೆಯಡು ಐನಾದ ನಾಟಕಲು ತಿಕ್ಕಡು ಸುರುಕೊಂತ ನಾಟಕ ಕಮ್ಮಿ ದಿಕ್ಕು ಅಂಚೆ ಪಂಡ ನಮ್ಮ ದತಿಕಟ್ಟನ ಪೋಂಡು ಆಯ್ನಾದ ನನ್ನ ದುಂಬುಗಳ ನಾಟಕವನ್ನು ಪ್ರಯೋಗ ಮಲ್ತೊಂದು ಬೋಯಾರ್ ಬಂದಾನ ಖಂಡಿತವಾದ್ಲ ನಮ್ಗೆ ಯಶಸ್ಸು ದಿಕ್ಕುನಿಗೆ ದಾಲದ ಸಂಶಯ ನೆಜ್ಜಿ ಖಂಡಿತವಾದ್ಲ ಕಿಶೋರ್ ಡಿ ಕೆ ಬಕ್ಕ ಪವನ ಕಲಾವಿದರು ಮಾತೆರೆಗಳ ಯಾನ್ ಎನ್ನ ಲಕ್ಷ್ಮಿ ತಂಡ ಶ್ರೀಲಲಿತ ತಂಡದ ಮುಖಾಂತರ ಗೆಡ್ಡೆಪ್ಪನ ಬೈಕೊಂದು ಎನ್ನ ರಡ್ಡು ಪಾತೆರೆ ಉಂತಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. 12 ಜನದ ಗಣ್ಯರ್ನ ಆದಿಯಾದ ಎದುರುಲ್ಲ ಮಸ್ತ್ ಜನ ವ್ಯಕ್ತಿಗತ ಉಲ್ಲೇಖ ಮಲ್ಪಜಿ ಮಾತೆರ್ಲ ಒಂಜಿ ಪವನ ಕಲಾವಿದರನ್ನ ಮಿತ್ ಪ್ರೀತಿ ದೀದ ಈ ಸಂದರ್ಭ ನಮ್ಮೊಟ್ಟಿಗೂ ಬತ್ತದು ಉಪಸ್ಥಿತರುಲ್ಲಾರು. ಅಚ್ಚರಿತ ಅಕ್ಲೆಲ್ಲ ಈ ಯೋಜಿ ಪೊರ್ಲುದ ಚಾಬಡಿಗ್ ಸಿರಿದೊಂಬಗ್ ನಿಕ್ಲೆಲ್ಲ ಮಾತೆರೆಲ್ಲ ಆತ್ಮೀಯ ಬದ ಎದ್ಕೊನೊಂದು ಇನಿ ಪಾತೆರ್ನಂಚಿನ ಪೊರ್ತತ್ ಮಲ್ಪುನಂಚಿನ ಕೆಲಸದ ಸಮಯ ಅಂಚನೆ ಮಾತೆರ್ನ ಉಡಲ್ದ ರಡ್ಡ್ ಪಾತೆರ ನಮ್ಮ ಕೇನುಗ ಬಣ್ಣದ ವಿನಂತಿ ಮಲ್ತೊಂದು ಇಂಚ ಕಾರ್ಯಕ್ರಮಡು ಒಂಜಿ ಕಲಾದ ಪೆರ್ಮೆದ ಹಿರಿಯ ಕಲಾವಿದೆಗೆ ಮಾನಾದಿಗೆ ಮಲ್ಪುನಂಚಿನ ಕಾರ್ಯಕ್ರಮ ಅಟ್ಟಣ ಮಲ್ದಿರ್ದೆ ಬಣ್ಣ ಈ ಕಾರ್ಯಕ್ರಮ ನಿತ್ ಕಾನಕ ಒಂಜಿ ಖಾಲಿ ನಾಟಕ ತೂದು ಪೋಬುನೆತ್ತು ಐತೊಟ್ಟುಗು ಒಂಜಿ ಮಾದರಿ ಆಪುನಂಚಿನ ಐತೊಟ್ಟುಗು ಒಂಜಿ ನಮಕ್ ಹಿರಿಯ ಕಲಾವಿದನ್ನು ಗುರುತಿಸರೆ ಪನ್ಪುನಂಚಿನ ಪೆರ್ಮೆಲ ನಮಕ್ ಬೋಡು ಇಚ್ಚಿತಿ ಕಾರ್ಯಕ್ರಮಕ್ಕೆ ಬೋಡದು ಇನಿ ನಜೀರ್ ಕೋನಾಜೆನ ವೇದಿಕೆಗೆ ಆಹ್ವಾನ ಮಂತು ನಜೀರ್ ಕೋನಾಜೆ ಒಂಜಿ ಹಿರಿಯ ರಂಗಭೂಮಿ ಕಲಾವಿದರ ನೆಂಚಿನ ನಜೀರ್ ಕೋನಾಜೆ ನಮಕ್ ಮಾತೆರೆಗ್ಲ ಮದೆತು ಪೋಪುನಂಚಿನ ಕಲಾವಿದರನ್ನು ಅಕಲನು ಅಕಲ್ ಮಲ್ತನಂಚಿನ ಕೆಲಸನು ದುಂಬ ಗು ಇನಿತ ಪೀಳಿಗೆಗೆ ನೆನಪು ಮಲ್ಪುನಂಚಿನ ಕೆಲಸ ಮಲ್ತೊಂದುಲ್ಲ ಸಾರತ್ತ ವರ್ಮನತ ಅಜ್ಪತ್ ನಾಲೆಟ್ ಬೋಲಾರಡು ಪುಟ್ಟುದನಾರು ಎಂ ಮೊಹಮ್ಮದ್ ಬಕ್ಕ ಶ್ರೀಮತಿ ಕತಿಜಾ ದಂಪತಿ ನಕಲ್ನ ಒಂಜಿ ಒರಿಯ ಮಗಿ ನೆಂಚಿನ ನಜೀರ್ ಕೋನಾಜೆ ಸಾರತ್ತ ವರ್ಮನುತ್ತ ಸೊನ್ಪತ್ತ ಐನೆಟ್ ರಂಗಭೂಮಿಗೆ ಪ್ರವೇಶ ಪಡೆಯಿನಾರು ಉಳ್ಳಾಲದ ದಿವಂಗತ ಪುರುಷೋತ್ತಮ ಉಳ್ಳಾಲ್ ಬಕ್ಕ ಅರ್ನ ಒತ್ತಾಯದ ಮೇರೆಗೆ ನಾಟಕ ರಂಗಗ್ ಅವರು ಕಾರ್ದಿನಾರು ಶ್ರೀಯುತ ನಜೀರ್ ಕೋನಾಜೆ ಐದು ಬಕ್ಕ ಸುರುಕಾದ ಮೋನೆಗೆ ಬಣ್ಣ ಪಾರ್ದು ಅಂಚನೆ ಸೂರ್ಯಕಾಂತಿ ಪನ್ಪುನಂಚಿನ ನಾಟಕದ ಮೂಲಕ ಸುರುತ ರಂಗಭೂಮಿ ಪ್ರವೇಶ ಮಲ್ತನಂಚಿನ ನಜೀರ್ ಕೋನಾಜೆ ಐದು ಬಕ್ಕ ಪಿರಮಗ್ರ ತೂವಂದೆ ಬೆತೆ ಬೆತೆ ಒಂಜಿ ನಿರ್ದೇಶಕರ್ನಕಲ ಒಂಜಿ ಸಕಾಯಡು ಶರವು ಕಲಾವಿದರು ಮಂಗಳೂರು ಯಶಸ್ವಿ ಮಂಜೇಶ್ವರ ಮಂಗಳ ಕಲಾವಿದರು ಕುಡ್ಲ ತುಳುವೆರೆ ತುಡಾಲು ಕಲಾ ತಂಡ ಇಂಚಿತ್ತಿ ವೃತ್ತಿಪರ ನಾಟಕ ತಂಡದ ಒಟ್ಟುಗು ತನ್ನ ನಟನಾ ಚಾತುರನ್ನು ಮಿನ್ಕಾಯ್ನಾರು ಶ್ರೀಯುತ ನಜೀರ್ ಕೋನಾಜೆ ಐದು ಬೊಕ್ಕ ಬಂಗಾರು ಕಂಡನಿ ಲೆಕ್ಕ ತತ್ತಿ ಬೊಕ್ಕ ಡಿಸೆಂಬರ್ ಒಂಜಿ ದೇವೆರೆ ತೀರ್ಪು ಬಲಿಪಡೆ ಉಂತುಲೆ ಬೈಲಕೋಡಿ ದೂರ ದಿವೋರ್ಚಿ ಏತು ಪಂಡಲಾತೆ ಗಗ್ಗರ ಕಂಡನಿ ಕಂಡನಿ ಬಡದಿ ಈ ಬಲ್ಲುಡು ಸೈಕ ಬಯ್ಯ ಮಲ್ಲಿಗೆ ನಾಲಿಗೆ ನಾಲಿಗೆ ಊರ್ಲು ಕಟ್ಟದ ಗುಲಿಗೆ ಕೊಪ್ಪರಿಗೆ ಏರ ಉಲ್ಲೆರಿ ಇಲ್ಲಡು ಇಂಚಿತ್ತಿ ನಾಟಕ ತುಲೆ ದುಂಬುದ ನಾಟಕದ ಒಂಜಿ ಪುದರ್ಲು ತುಲೆ ಬೇತೆ ಬೇತೆ ಅರ್ಥಪೂರ್ಣ ಇಂಚಿನ ನಾಟಕನ ದೀವೊಂದುಲ್ಲೇರು ಅಂಚನೆ ಅಂಚಿತಿ ಅರ್ಥಪೂರ್ಣ ಸಾಮಾಜಿಕವಾದ ಒಂಜಿ ಜನಕ್ಲೆಗ್ ನಮಗಿತ್ತೆ ನಾಟಕಡ್ ತುಳು ನಮ್ಮ ಬಂಡ ಕಾಮಿಡಿ ಇತ್ತಿನ ಮಾತ್ರ ನಾಟಕ ತೂಪುನ ಆ ಕಾಲಡ್ ನಮಕ್ ಸಾಮಾಜಿಕವಾದ ಸಂದೇಶ ಕೊರ್ಪುನ ನಾಟಕನ ಜನಕಲು ಒಂಜಿ ದೆತೊನೊಂದು ಇತ್ತೆರ್ಗೆ ಅಂಚಿತಿ ನಾಟಕಡ್ ಅಭಿನಯ ಮಲ್ದನಾರು ನಜೀರ್ ಕೋನಾಜೆ ಅರ್ನ ಪರಿಯರ ಪನಿಯರ ಪೋಣ ಮಸ್ತುಂಡು ಇಂಚಿತಿ ಒಂಜಿ ಪೆರ್ಮೆದ ಕಲಾವಿದರೆಗ್ ಪವನ ಕಲಾವಿದರ್ನ ಒಂಜಿ ಕೂಟದ ಕುಲೆರ್ದು ನಮ್ಮ ಮಾತೆನೆಲ್ಲ ಸೇರಿಗಿಡು ಅಭಿನಂದನೆ ಆ ಕಲಾ ಬದುಕು ಅರ್ನ ಆರೋಗ್ಯದ ಬದುಕು ದುಂಬುಗುಲ ದೇವರನ ಅನುಗ್ರಹ ಎಡ್ಡೆಪಡು ಕರಿಪಾಡು ಪಂಡು ಪಾತ್ರ ಪಣದು ನಜೀರ್ ಕೋನಾಜೆಗ್ ನಿಖಲ ಮಾತೆರೆಲ್ಲ ತಾಟಿದವ ಆಶೀರ್ವಾದ ಬರಡು ಪಂಡು ವಿನಂತಿ ಮಲ್ಪ. ಇತ್ತ ನಾಟಕದ ಅಭಿನಯ ಮಲ್ಪನ ಉಂತದಿರ್ದ ಬಂಡ ಒಂಜಿ ಆರೋಗ್ಯದ ಸಮಸ್ಯೆ ಇರ್ದ ಹತ್ರ ಒಂಜಿ ನಾಟಕ ನಮ್ಮ ಮಾತೆಲ್ಲ ಮನ್ಪುನಗ ನಾಟಕದ ಒಂಜಿ ಆರ್ಗನೈಸ್ ಮಲ್ಪುನಗ ಅದು ಅತ್ತನ ಸಂಯೋಜನೆ ಮಲ್ಪುನಗ 7 ಗಂಟೆ ಪಂಡ ಸುರು ಆಪುನಿ 10 11 ಗಂಟೆಗೆ ಅಡೆಮುಟ್ಟಲ ಕಲಾವಿದರ್ನಕ್ಲು ದಾರಿ ತಾಳ್ಮೇಡು ಕುಲ್ಲೋಡು ಆಪುನಿಗೆ ಅಂಚಿತಿ ಒಂಜಿ ಕಲಾವಿದರ್ನಕ್ಲ ತಾಳ್ಮೆಗೆಲ್ಲ ನಮ್ಮ ಮೆಚ್ಚೋಡು ಆಪುಂಡು ಎಕಡೊಂಜಿ ತಿಮ್ಮಪ್ಪ ಕುಲ್ಲಾಲ್ರು ಬಂಡೇರು ಅಣ್ಣ 7 ಗಂಟೆಗೆ ನಾಟಕ ಸ್ಟಾರ್ಟ್ ಮಲ್ಪ ಸುರುವೆ ಮಲ್ಪ ನಿಗಲು 7 ಗಂಟೆಗೆ ಉಪ್ಪು ಹೊಡೆಯಂದು ಅಚ್ಚ ಪಾಪ 25 ಅಂತ ಕಲಾವಿದರನ ಟೈಮ್ 7 ಗಂಟೆಗೆ ಹೋದು ಸುಳ್ಳಿ ಅಡಿತೇರಿಗೆ ಆಡ ಅವಳು ನಾಟಕ ಶುರು ಆಯ್ತು 1.5 ಗಂಟೆಗೆ ಅಡೆ ಮುಟ್ಟ ತಾಳ್ಮೇಡು ಕುಲೋಣ ಏತ ತಾಳ್ಮೆ ಪಡು ಪನ್ಪುನ ನಾಟಕ ಕಲಾವಿದರಿಗೆ ಗೊತ್ತು ಅಂಚನೆ ಅಕಲ ವಿಜಿ ಚಾತುರ್ಪದ ಬದುಕುಗಳ ನಮ್ಮ ಮಾತಿನ ಆಶೀರ್ವಾದ ಉಪ್ಪಡು ಪಂಡು ಸೊಲ್ಮೇಲೆ ಸಂದ ಒಂದು ನಜೀರ್ ಕೋನಾಜಿಗೆ ಅಭಿನಂದನೆ. ಕತೆ ಸಂಭಾಷಣೆ ನಿರ್ದೇಶನ ಸಾಹಿತ್ಯ ರಚನೆದ ಮೂಲಕ ಈಗ ಕೊಂಡಿ ಐನಾರು ಶ್ರೀಯುತ ನಿತಿನ್ ಹೊಸಂಗಡಿ ಅರೆಗಲ ಎಂಕಲ್ ಕೊರ್ಪುನಂಚಿನ ಗೌರವದ ಶಾಲು ಬೊಕ್ಕ ನೆಂಪದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ವಿನಂತಿ ಶ್ರೀಯುತ ನಿತಿನ್ ಹೊಸಂಗಡಿ ಎಂಕಲ ಯೋಜಿ ಗೌರವದ ಯೋಜಿ ಸಂದರ್ಭಡು ಅರೆಗಲ ಶಾಲು ಪಾರ್ದು ಗೌರವ ಅರ್ಪಣೆ ಮಲ್ಪಡು ವಿನಂತಿ ನಿತಿನ್ ಹೊಸಂಗಡಿ. ನಿರ್ದೇಶನ ಬೊಕ್ಕ ಸಾಹಿತ್ಯ ಮಲ್ತನಾಂಚಿನ ಶ್ರೀಯುತ ನಿತೀಶ್ ಹೊಸಂಗಡಿ ಮೆರೆಗಲ ಅರೆಗ್ಲ ಈ ಸಂದರ್ಭದ ಗೌರವ ಅರ್ಪಣೆ ಎಲ್ಲಿಯ ಪ್ರಾಯಡ್ಲ ಯಾರೊಂಜಿ ಈ ಪ್ರಾಯಡ್ಲ ಒಂಜಿ ತನ್ನ ಬುದ್ಧಿಮತ್ತೆಗೆ ಬತ್ತನಂಚನ ಕತೆ ಬರೆಪುನಿ ಕತೆ ಬರೆಯೋಡ ಬಾರಿ ತಾಳ್ಮೆ ಬೋರ್ಡ್ ಇತ್ತೆ ಮೊಬೈಲ್ ಉಗಟ್ಟು ಏರೆಗ್ಲ ಪುರ್ಸೊತ್ತು ಪೂಜಿಗೆ ಒಂಜಿ ಕತೆ ಬರೆಪುನತ್ತು ಒಂಜಿ ಒಂಜಿ ಲೈನ್ ಚರಣ ಬರೆಯರೆ ಕತೆ ಪುರ್ಸೊತ್ತು ಪೂಜಿಗೆ ಅಂಚಿತಿ ಒಂಜಿ ನಾಟಕಕ್ಕೆ ಒಂಜಿ ರಡ್ಡ ರಡ್ಡು ಮೂಜಿ ಗಂಟದ ನಾಟಕ ಒಂಜಿ ಕತೆ ಬರೆಯುವುದನ್ನ ಬಾರಿ ಒಂಜಿ ಸಮಯ ಬೋರ್ಡ್ಗೆ ತಾಳ್ಮೆ ಬೋರ್ಡ್ಗೆ ನಿಯತ್ತು ಬೋರ್ಡ್ಗೆ ಆಯ್ತು ಮಿತ್ತು ಒಂಜಿ ಅಭಿಮಾನ ಬೋರ್ಡ್ಗೆ ಮಾತ ಇತ್ತನ ಮಾತ್ರ ಆಯ್ತ ಒಂಜಿ ಕತೆ ಬರೆಯರೆ ಪರಿಪೂರ್ಣ ಆಯರ ಸಾಧ್ಯ ಇಂಚಿತ್ತಿ ಒಂಜಿ ತೂಯಿಲೆ ಕತ್ತು ಪನ್ಪುನಂಚ ನಾಟಕನ ಕತೆ ಬರೆದು ಐಕೆ ಸಂಭಾಷಣೆ ಕೊರ್ದು ಐಕೆ ಸಾಹಿತ್ಯ ಕೊರ್ದು ರಚನೆ ಮಲ್ತು ಮಾತ ವಿದಟ್ಲ ಅರತ್ತದ ಪರ್ತದ ಈ ಒಂಜಿ ತೂಯಿಲೆ ಕತ್ತು ನಾಟಕನ ಮಲ್ತು ಶ್ರೀಯುತ ನಿತಿನ್ ಹೊಸಂಗಡಿ ಮೆರೆಗ್ಲ ಎಂಕಲ ಈ ಕೂಟದ ಪರವಾದ ಅಭಿಮಾನದ ಸನ್ಮಾನನ ಗೌರವ ಅರ್ಪಣೆ ಎಂಕಲ ವೇದಿಕೆ ಕೋರುಂದಿಲ್ಲ. ಹೊಸಂಗಡಿ ಮಂಜೇಶ್ವರ ಪಂಡ ಇತ್ತೆ ಕುಡ್ಲಾರ್ದು ಬೊಕ್ಕ ಹೊಸಂಗಡಿ ಮಂಜೇಶ್ವರಕ್ಕೆ ಬಾರಿ ನಾಟಕದ ಒಂಜಿ ಪುದರುಂಡು ಅವು ಶಾರದಾ ಆರ್ಟ್ಸ್ ಕಲಾ ಶಾರದಾ ಆರ್ಟ್ಸ್ ಆದುಪ್ಪು ಅದನ್ನ ಬೇತೆ ಬೇತೆ ಕೂಟದಕಲು ಹೊಸಂಗಡಿ ಮಂಜೇಶ್ವರನೇ ಹೆಚ್ಚಿನ ಉಪ್ಪುನಿ ಅಂಚಿತಿ ನಮ್ಮ ಕಲಾವಿದರನ್ನು ಹೆಚ್ಚು ಉಂಡು ಮಂತ ಕುಡ್ಲಾಡು ಹೆಚ್ಚು ಉಂಡು ಮಂತನಲ ಮಂಜೇಶ್ವರದ ಹೊಸಂಗಡದ ಬಾಗಡ್ಲ ಎತೋ ಕಲಾವಿದರ ನಕಲು ಒಂಜಿ ಬುಲ್ಪುಗು ಬತ್ತದ ಕುತೂಳ ನಾಟದ ಮಣ್ಣು ನಾಟಕರ ತನ್ನ ಚಾತುಪುನ ಮಿನ್ಕಂಡು ನಕಲು ಅಕ್ಲೆಗ್ಲ ಈ ಸಂದರ್ಭಡು ನಿತಿಲ್ನ ಹೊಸಂಗಡಿದಾರು ಅರೆಗ್ಲ ಈ ಸಂದರ್ಭಡು ಪವನ ಕಲಾವಿದರನ ಪರವಾದ ನಿಖಲ ಮಾತೆನ ಕೂಟದ ಪರವಾದ ಅಭಿಮಾನದ ಸನ್ಮಾನನ ನಡಪಾದಲ್ಲ. ಅವೆಲ್ಲ ಕಡೆ ಆರ್ ಒಂಜಿ ಪೆರ್ಮೆದ ಕಲಾವಿದೆಲ್ಲ ಅಮ್ಮ ಕಲಾವಿದರನ್ನ ಒಂಜಿ ಕೂಟಡ್ಲ ತನ್ನ ಕಲಾ ಬದುಕಡ್ಲ ಕಲಾ ಸೇವೆನೆ ಶಾರದಾ ಮಾತೆನ ಸೇವೆಲ್ಲ ಕಲಾ ಸೇವೆಲ್ಲ ಮಲ್ತೊಂದು ಬತ್ತನಾರು ಶ್ರೀಯುತ ನಿತಿನ್ ಹೊಸಂಗಡಿ ಅರೆಗಲಿ ಗೌರವದ ಸನ್ಮಾನ ನಿಂಕಲ ಅಭಿಮಾನದ ಕೋರೊಂದಿಲ್ಲ. ಅವೆಲ್ಲ ಕಡೆ ಸಂಗೀತದ ಸ್ವರ ದಿಂಜಯನಕಲು ರಕ್ಷಣ್ ಮಾಡೂರು ಅಚನೆ ತ್ರೀಕ್ಷಾ ಮಡ್ಯಾರ್ ಶಿವಪ್ರಸಾದ್ ಕೂಡ್ಲು ಕುಡ್ಲ ಶಿವಪ್ರಸಾದ್ ಕುಡ್ಲ ಅಂಚನೆ ಪುನೀತ್ ಪಂಡಿತ್ ಹೌಸ್ ಸಂಗೀತ ರಚನೆಕಾರ ಮುಕುಲ್ಲ ಬತ್ತದ ಇಂಕುಲ್ ಕೊರ್ಪುನಂಚನ ಗೌರವದ ನೆಂಪದ ಕಾಣಿಕೆ ಮತ್ತು ಶಾಲನ್ನು ಸ್ವೀಕಾರ ಮಲ್ಪಡುದು ಬಂದ ವಿನಂತಿ ಪಲ್ಪ ಸಂಗೀತ ತ್ರೀಕ್ಷಾ ಮಡ್ಯಾರ್ ಅವೇತೋ ಯೂಟ್ಯೂಬ್ ಚಾನೆಲ್ ಅದು ಯೂಟ್ಯೂಬ್ ತನ್ನ ತಂಗ ಸಂಗೀತ ಸ್ವರ ಕಂಠಡು ಸಂಗೀತನ ಕೊರ್ನಂಚಿನ ತ್ರೀಕ್ಷಾ ಮಡ್ಯಾರ್ ಯೂಟ್ಯೂಬ್ ಚಾನೆಲ್ ಪಾಡ್ನ ತ್ರೀಕ್ಷಾ ಮಡ್ಯಾರ್ನ ಬಗ್ಗೆ ಬರ್ಪುಂಡು ಏತ ಪದ್ಯನ ಪಂತನಾರು ಅಚ್ಚನ ಹತ್ರ ಇಂಥ ಈ ಸ್ವರ ದಿಂಜಾದ ಸಂಗೀತದ ಕಾರ್ಯಕ್ರಮ ಸ್ವರ ಕೊರ್ನಾರು ಅರೆಗ್ಲ ಈ ಸಂದರ್ಭ ನಮ್ಮ ಗೌರವದ ಶಾಲು ಬಕ್ಕ ನೆಂಬುದ ಕಾಣಿಕೆಯನ್ನು ಕೊರದು ಈ ಸಂದರ್ಭ ಪುರುಪ ಕೊರದು ಅರೆಗ್ಲ ತನ್ನ ತುಂಬದ ಸಂಗೀತದ ಬದುಕು ಉಜ್ವಲ ಪಣದ ಎಂಕಲ ಮಾತೆನೆಲ್ಲ ಉಡಲ್ದ ಆಶೀರ್ವಾದನ ಸಂದಾಯಿತ ಮಲ್ತ ಅರೆಗ್ಲ ಈ ಸಂದರ್ಭಡು ಶಾಲು ಪಾರದ ನೆಂಪುದ ಕಾಣಿಕೆದ ಗೌರವನು ಸಂದೆ ಕೊರಡು ಪಡೆದು ವೇದಿಕೆ ಗಣ್ಯರು ವಿನಂತಿ. ಶಿವಪ್ರಸಾದ್ ಕೂಡ್ಲು ಶಿವಪ್ರಸಾದ್ ಕೂಡ್ಲು ಇತ್ತನದೇ ಮತ್ತು ಬಲೆ ಪುನೀತ್ ಪಂಡಿತ ಹೊಸು ಸಂಗೀತ ರಚನೆಕಾರ ಪುನೀತ್ ಪಂಡಿತ್ ಈ ಕಾರ್ಯಕ್ರಮ ವೇದಿಕೆ ನಂಚಿನ ಮಾತಾ ಗಣ್ಯರ ನಕಲ ಒಂಜಿ ರಡ್ಡು ಕಿವಿ ಪಾತೆರನು ಕೇನೊಂದು ಉಡಲ್ ನಿಕಲ ಮಾತೆರೆಗ್ಲ ಈತ ಒಂಜಿ ಸದಾಭಿಪ್ರಾಯದ ಪಾತೆರನು ನಿಕಲ ದುಂಬುದಿಯರಲ್ಲಿ ಪ್ರಶಾಂತ್ ಕಾಪಿಕಾಡ್. ಮಹಾಗಣಪತಿ ದೇವರನ ಭಕ್ತಿಪೂರ್ವಕವಾದ ಅರ್ನ ಪಾದಗಡ್ಡನ ಬೂರೊಂದು ಕದ್ರಿ ಮಂಜುನಾಥ ದೇವರನ ಪಾದಗಡ್ಡನ ಬೂರೊಂದು ಎನ್ನಪ್ಪ ಮಂತ್ರದೇವತೆ ಮಹಾಕಾಳಿ ಕೊರಗತನಿಯಗ ತರತಗ್ಗ ಒಂದು ವಿಶೇಷವಾದ ವೇದಿಕೆ ನಂಚಿನ ಮಾತಾ ಗಣ್ಯರು ಅಂಜನೆ ನಮ್ಮ ಕಿಶೋರಣ್ಣೆ ಮಾತೆರೆಗಳ ಒಂದನೆ ಮಂತೊಂದು ಅಂಚನೆ ವೇದಿಕೆಡು ಎದುರುತ್ತಿನ ಜನ ಮಾತ ಕಲಾಭಿಮಾನಿಗಳ ಒಂದನೆ ಮಂತೊಂದು ಇನಿ ವಿಶೇಷವಾದ ಪವನ ಕಲಾವಿದರು ಕುಡ್ಲ ನಮ್ಮ ಕಿಶೋರ್ ಡಿ ಕೆ ಕುಂಪಾಲ ಮಿರ್ನ ಪ್ರಾಯೋಜಿತುಗಡ್ ನಡಪುನಂಚಿನ ತೂಯಿಲಕತ್ ನಿಜವಾದ ಅವು ತೂಯಿಲಕತ್ ಆರು ವಿಶೇಷವಾದ ಒಂಜಿ ನಾಟಕದ ಮಸ್ತ್ ನಾಟಕ ಮಂತೊಂದು ಆ ನಾಟಕದ ಪೊಲಪುನ ಕೊರ್ದು ಒಂಜಿ ಎಡ್ಡೆ ಕಲಾವಿದರಾತೆರ್ ಮಸ್ತ್ ಖುಷಿ ಆವೊಂದುಂಡು ಎಂಕಲ ಊರ್ದ ಒಂಜಿ ಕಲಾವಿದರು ಅರೆಗೆ ಅಂಚನೆ ಅರ್ನ ತಂಡಗ ಮಾತ ಆ ದೇವೆರು ಆರೋಗ್ಯ ಅಂಚನೆ ಭಾಗ್ಯ ಅಂಚನೆ ನನಾತ್ ನಾಟಕ ಮನ್ಪುನಂಚಿನ ನಾಟಕದ ಆ ಉಸ್ತುವಾರಿ ಮನ್ಪುನಂಚಿನ ವಿಚಾರಣೆ ಮಾತಾರಿಗೆ ಆ ದೇವರು ಕೊರಡನ್ನು ಪನ್ನೊಂದು ಎನ್ನ ರಡ್ಡು ಪಾತ್ರನ ಮುಕ್ತಾಯ ಮಂತುಲ್ಲ. ಅಕೇರಿದ ಹರೀಶ್ ಮೂರುಕಟ್ಟ ದೆಮ್ಮದ್ದಾರೆ ನಮ್ಮನ್ನ ಮಾತ ಗೊತ್ತಿತ್ತು ಅಂಚನೆ ಹತ್ರ ರಡ್ಡು ಶುಭಾಶಯದ ಪಾತ್ರಗಳು. ಪವನ ಕಲಾವಿದಿರು ಕುಡ್ಲ ಒಂದೆತ್ತ ತಂಡದ ತುಯಿಲ ಕತ್ತು ಪನ್ಪಿನ ನಾಟಕ ನಮ್ಮ ಇತ್ತ ತೂಯರುಲ್ಲ ಕಿಶೋರ್ ಡಿ ಕೆ ಎಂಕ್ಲೆಗ್ ಆತ್ಮೀಯರು ಎಲ್ಲಿಯರ್ ದಿಂಚೆ ಬಾರಿ ದೋಸ್ತಿ ಅಂಚೆನೆ ಆರು ಕಲೆಕ್ ಬಿಲೆ ಎಂಚ ಕೊರ್ಪಿನಿಂದ ಅರೇರ್ದು ಕಲ್ಪೋಡು ಬಾರಿ ಖುಷಿ ಆತಂದು ನನಗ್ಲ ಯಶಸ್ವಿ ಆದ ಬರಡು ಅಂಚೆನೆ ಎಂಕ್ಲೆನ ಅನ್ನೆ ಎಂಚಿನ ಕಿಶೋರ್ ಅನ್ನಿಲ್ಲೇರು ಪ್ರಶಾಂತ್ ಅನ್ನಿಲ್ಲೇರು ಮೊಕ್ಕಳು ಪೂರ ಎಂಕ್ಲೆನ ಒಡನಾಟಿತ್ತಿನ ಜೀವನ್ ತೊಕೊಟ್ಟು ಪ್ರವೀಣ್ ಕುಲಾರ್ ಎನ್ನ ಆತ್ಮೀಯರ ಮೊಕ್ಕಳು ಯಶಸ್ವಿ ಆದ ಬರಡು ತುಯಿಲಕ್ಕತ್ತು ಸಾವಿರ ಪ್ರಯೋಗ ಆವಡ್ ಬಂದು ದೇವರ ಕಾರ್ತೊಂದು ಶುಭ ಕೋರಿಸುವೆ. ಉಡಲ್ದ ಪಾತೆರ ಬರಡು ದಯಪಡ ಎಂಕಲ ತಿಮ್ಮಬೊಕ್ಕುಲ್ಲಾಲ್ರು ಅರ್ಲೋಜಿ ಪೆರ್ಮೆದ ಕಲಾವಿದರು ನಾಟಕ ರಂಗಡು ಕಷ್ಟದ ಬದುಕಿಡ್ಲ ಸಂತೋಷದ ಜೀವನನ ಮಲ್ತಿನಾರು ಶ್ರೀಯುತ ತಿಮ್ಮಪ್ಪಕುಲ್ಲಾಲ್ರು ದಡ್ಡೆ ಅಕ್ಲೆಗ್ ಆಶೀರ್ವಾದದ ಪಾತೆರಗೊಲ್. ಮಾತಾರಿಗಳ ನಮಸ್ಕಾರ. ಪವನ ಕಲಾವಿದರು ಕುಡ್ಲ ಹೊಸ ತಂಡ ಹೊಸ ಕಲಾವಿದರು ಒಂತ ಅನುಭವಿ ಕಲಾವಿದರ್ಲು ಉಳ್ಳೇರು ಹೊಸ ಕಲಾವಿದರಿಗೆ ಹೊಸ ತಂಡಗೂ ನಮ್ಮ ಮಾತೆರ್ಲ ಸಪೋರ್ಟ್ ಮನ್ಪೋಡು ಸಹಕಾರ ಮಲ್ಪೋಡು ಕಲಾವಿದರು ಉಂತಿನ ನೀರಾಯರ ಬಲ್ಲಿ ಪರಪುನ ನೀರಾದ ಪೋಡು ಅವಕಾಶ ಮಾತೆರೆಗಳ ತಿಕ್ಕೋಡು ಹೊಸ ಹೊಸ ಕಲಾವಿದರು ಪುಟ್ಟದು ಬರೋಡು. ನಮ್ಮ ಕಿಶೋರಣ್ಣೆ ಕಿಶೋರ್ ಡಿ ಕೆ ಭಾರಿ ಶಾಂತ ಸ್ವಭಾವದ ಮನುಷ್ಯ ಅಂಡಾರ್ ತುಯಿಲಕತ್ತು ನಾಟಕದ ಪುದರ್ಲವೇ ತುಯಿಲಕತ್ತು ನಮ್ಮ ತೂಕ ಎಂಚ ತುಯಿಲಕತ್ತು ಅಂದು ಅಂಡ್ ಯಾನ್ ತೂಯಿನ ಮಟ್ಟಿಗೆ ಯಾನ್ ಸುಮಾರು ವರ್ಷದ ಇಂಚ ಎನ್ನ ಭಾರಿ ಆತ್ಮೀಯರಾರು ಯಾನ್ ಫೋನ್ ಮಂತ್ ಕೇಂದ್ರ ಕಿಶೋರಣ್ಣ ಇರ್ ತುಯಿಲಕತ್ತು ಭಾರಿ ಬಂಗವಾಗಿದೆ ರೀ ನೆತ್ತ ಸೆಟ್ಟಿಂಗ್ದ ಪೂರ ಬೇಲೆ ಮಂತ್ನಾಗ ಯಾನ್ ಅಕ್ಲನ ಕ್ಲಿಪ್ಪಿಂಗ್ ತೂವಂತೆ ಯಾಕೇನಂತೆ ಪಾಪ ಈರೆ ಒರಿಯ ಬಂಗಾರ ಪುಣ್ಣ ಮಾರ್ರೆ ಮಾರು ಬಂಗವಾಯಿದ್ದೇರಿ ಒಂಜಿ ತಂಡನ್ನು ಕಟ್ಟೆರಿ ಆಯ್ತು ಬಂಗೊಂಡು ಅವು ಇನ್ನು ಕಿಶೋರಣ್ಣ ಕೇಂದ್ರ ಗೊತ್ತಾ ಪಂಡೇರಾರು ಆ ತಂಡನ್ನು ಕಟ್ಟೆರಿ ಆಯ್ತು ಬಂಗೊಂಡು ಕಲಾವಿದರನ್ನು ಒಟ್ಟು ಮನ್ಪರಿ ಆಯ್ತು ಬಂಗೊಂಡು ಕಲಾವಿದರನ್ನು ಪ್ರಾಕ್ಟೀಸ್ಗೆ ಸೇರ್ಸಾರಿ ಆಯ್ತು ಬಂಗೊಂಡು ಪಂಡದ ಎಂಕ್ಲೆಗು ಎಂಕ್ ಒಂಚೂರು ಅನುಭವ ಉಂಟು ತೂದು ಕಟ್ಟು ತಂಡ ಕಟ್ಟದಾತು ತೂದು ಅಂಚ ಅದು ಆರ ತಾಳ್ಮೆಗೆ ಆನ್ ಮೆಚ್ಚುವೆ ಮಾತಾ ಕಲಾವಿದರಿಗಳ all the best ಬಣೊಂದು ಮಾತಾ ಕಲಾವಿದರನ್ನ ಎಡ್ಡೆವಾಡು ನಾಟಕ ಎಡ್ಡೆವಾಡು ದಿಂಜ ಪ್ರದರ್ಶನ ದಿಕ್ಕಾಡು ಮಾತೆರೆಗಳ ಎಡ್ಡೆವಾಡು ಬಣೊಂದು ಎನ್ನ ಪರವಾದ ಬೊಕ್ಕ ಎಂಕಲ್ನ ಚಾಪರ್ಕ ತಂಡದ ಪರವಾದ ಶುಭ ಹಾರೈಸೊಂದುಲ್ಲೆ. ಧನ್ಯವಾದಗಳು. ತಿಮ್ಮಪ್ಪನ್ನಡ ಒಂಜಿ ಪಾತೆರ ದಯಪಂಡ ಕಿಶೋರ್ಗು I contractor ವೃತ್ತಿನ ಕಾಂಟ್ರಾಕ್ಟರ್ ಇನ್ನು ವೆತೋ ಕಾರ್ಡ್ ತಿರ್ಗುಲಂಚಿನ ఆయన ವೃತ್ತಿ ಇತ್ತು ಅಲ್ಲ ಕಲಾ ಬದುಕು ಜತ್ತಿನ ಹತ್ರ I ಕಲಾ ಹೊತ್ತೆ ಸೇವೆಡೆ ಉಲ್ಲೆ ರಜನ ಹತ್ರ ಪಡ ದಯಪಡ ತಪ್ಪತ್ತು ದಯಪಡ ಪೂರೆಲ್ಲ ಮಲ ಮಲ್ಲ ಜನಕುಲು ಆಡು ಪಂಡದನ ನಮ್ಮನ ಈ ಒಂಜಿ ಕಲಾ ಪೋಷಕರು ಕಮ್ಮಿ ಆದ ಪೇರು ಕಲಾ ಕಲಾಭಿಮಾನಿಲು ಕಣ್ಣು ಕಮ್ಮಿ ಆಪೇರಿಗೆ ಅಂಚಾಡ ಕಿಶೋರು ಎಂಗ್ಲ ಕುಂಪಲದ ಊರು ಒಂಜಿ ಪೆರ್ಮೆದ ಒಂಜಿ ಕಲಾವಿದೆ ಪಂಡ್ರಲ್ಲ ಎಂಗ್ಲೆಗ್ ಬಾರಿ ಖುಷಿ ಆಪುಂಡು. ದಯಪಂಡ ಅವು ಚಲನಚಿತ್ರ ಅದಪ್ಪು ಮಾತ ಬಿದಟ್ಲ ಮಾತಾಡ್ಲ ಮಿನ್ಕುನಾರು ತನ್ನ ವೃತ್ತಿ ಬದುಕಿನೊಂದು ಬದುಕಿ ದೀದು ಕಲಾ ಬದುಕಿಗೆ ಸಮಯನ ಜಾಸ್ತಿ ಕೊನಾರು ಅಂಚೆತಿ ಅರ್ನ ಬಗ್ಗೆದ ಪೆರ್ಮೆದ ಪಾತೆರ ತಿಮ್ಮಪ್ಪನೆ ಪಂಡೇರು ಸೊಲ್ಮೇಲೆ ಎಂಕ್ಲ ಆರಾಧಕರನೆ ದೈವಾರಾಧಕರನೆ ದೈವರದ ಕೊಡಿಯರಿಟಿ ತನ್ನ ಕೆಲಸ ಕಾರ್ಯನ ಮಲ್ತೊಂದು ಬತ್ತಿನಂಚಿನ ಧನು ಕುಲಾಲುಲ್ಲೇರು ಬೋಳಂತಿರುದಾರು ಆರು ಇಜಿ ಮಧ್ಯಸ್ಥನ ಸಾನಡಿ ಇನ್ನಿತ ಕಾರ್ಯಕ್ರಮಕ್ಕೆ ಅಕ್ಲೆಗ್ ಆಶೀರ್ವಾದದ ಪಾತೆರ ಕೊಡು ವಿನಂತಿ. ನಿತ್ಯಾನಂದಂ ಬ್ರಹ್ಮಾನಂದಂ ಬ್ರಹ್ಮಸ್ವರೂಪಂ ನೀಲವರ್ಣಂ ತ್ರಿಲೋಕಾನಾಥಂ ಶ್ರೀ ಗುರುದೇವಂ ನಮೋ ನಿತ್ಯಾನಂದಾಯ ನಮಃ. ಸೇರಿದ ನಂಚಿತ್ತಿನ ಮಾತ ಕಲಾ ಬಂಧುಲೆಗಳ ಯಾನು ತರತಗ್ಗ ಒಂದು ಅಂಚಿನ ವೇದಿಕೆ ಡೊಪ್ಪನಂಚಿತ್ತಿನ ಮಾತ ಕಲಾ ಪ್ರೇಕ್ಷಕರೆಲ್ಲ ಅಂತ ಬಿನ್ನೆರಾದ ಬತ್ತಿನಗೆಲ್ಲ ತಿಮ್ಮಪ್ಪಣ್ಣಂಚಿನಿ ಕಿಶೋರನ್ನಿ ಮಾತೆರೆಗಳ ಯಾನು ಉಡಲ್ದಿಂಜಿ ಎದುಕೊನೊಂದು ಪವನ ಕಲಾವಿದರು ಪನ್ಪಿನಂಚಿತ್ತಿನ ಜಡ್ಡೆ ಕೂಟನ್ನು ಕಟ್ಟದು ಐತೊಲೈಡ್ ಬೇತೆ ಬೇತೆ ಮನಸ್ಥಿತಿ ಡೊಪ್ಪನಂಚಿತ್ತಿನ ಕಲಾವಿದರು ಉಳ್ಳೇರು ದಯಪಂಡ ಯಾನ್ಲೊಂಜಿ ಕಲಾವಿದೆ ಏತುಂಡಾತೆ ವಂಚನೆ ಶಿವದೂತ ಗುಳಿಗೆ ನಾಟಕಡು ಮತ್ತು ಅಭಿನಯ ಮಲ್ತದೆ ಆಂಡ ಕಲಾವಿದನ ಒಂಜಿ ಕೂಟೋಡು ಕಟ್ಟದು ಕೊನೋಡು ನನ್ನ ಒಂತೆ ಜನ ಬುರ್ದು ಬೋಪೇರು ಬೆಚ್ಚ ಬಾತೇರಿ ಅಂಚ ಇಂಚ ಅಂದ್ ಬಂಡದೆ ಕೆಲವೊಂಜಿ ವಿಷಯ ಬರ್ಪುಂಡು ಆಂಡ ಅವು ತಾಳ್ಮೆ ಇಂಚಿನ ಅಂದ್ ಬಂಡದೆ ತಿಮ್ಮಪ್ಪಣ್ಣೆ ಬಂಡೇರಿ ಅವಾಗ ಒಂದೊಂಜಿ ಒಂದು ತುಯಿಲೆ ಕತ್ತು ಬಣ್ಣಗ ಒಂಜೊಂಜಿ ಮನಸ್ಥಿತಿ ಒಂಜೊಂಜಿ ಮನಸ್ಥಿತಿದ ವಿಚಾರ ಉಪ್ಪುಂಡು ಎದುರುಡೋರಿ ಪಿರೋಡು ಮನಸ್ಥಿತಿ ಉಪ್ಪುಂಡು ಅಂಚಾದ ಪುನಗ ನೆಟ್ಟು ತುಯಿಲೆ ಕತ್ತು ಅಣ್ಣ ಮಾತೆಲ್ಲ ಒಂಜೇ ಪನ್ಪಿನಂಚಿತ್ತನ ಭಾವನೆ ನೆಟ್ಟು ಒಂಜಿ ಬುಲೆದು ಅವೇತೋ ಎಗ್ಗೆ ಎಗ್ಗೆಲು ಈ ನಾಟಕದ ಅವೇತೋ ಪ್ರದರ್ಶನ ಆಪಿನಂಚಿತ್ತನ ಯೋಗನ ನಮ್ಮ ತುಳುನಾಡದ ದೈವದೇವರು ಅಂಚೆನೆ ಅಕುಲು ನಮ್ಮೊಂದು ಬತ್ತಿನಂಚಿತ್ತನ ದೈವದೇವರು ನೆಕ್ ಮಾತ ಅನುಗ್ರಹ ಆಶೀರ್ವಾದ ಮಲ್ಪಾಡು ಬಂಡದು ಎನ್ನ ಪಾತ್ರನ ಮುಗಿತಂದುಲ್ಲ ಸೊಲ್ಮೇಲು. ಏತೋ ಮಸ್ತ್ ಊರುಡು ಮಲ್ಪುನಂಚಿನ ಬೆಲ್ಲಿ ಬೆನ್ಪುನಾರು ಎಡ್ಡೆ ಕೆಲಸ ಮಲ್ಪುನಾರು ಅಂಚಿನ ಕೊರಡು ವಿನಂತಿ. ಪವನ ಕಲಾವಿದರು ಕುಡ್ಲ ಮೆಕಲ ಮೂಲಕ ಇನಿ ಪ್ರಾಯೋ ಪ್ರಯೋ ಪ್ರಾಯೋಜನ ಆಪುನಂಚಿನ ಇನ್ನಿತ ನಾಟಕ ತೂಯಿಲೆ ಕತ್ತು ಇನ್ನಿತ ಈ ವೇದಿಕೆ ಪೂರ ಅತಿಥಿ ವರಿಯರೇ ಆಶೀರ್ವಾದ ಮಲ್ಪೆರೆ ಬಂತನ ಪೂರ ಹಿರಿಯರನಕುಲೆ ಪೂರ ಇನ್ನಿತ ಕೇಂದ್ರ ಬಿಂದು ಪ್ರೇಕ್ಷಕರು ಇನ್ನು ಕಲೆನು ಏತ್ ಜನ ಪ್ರೇಕ್ಷಣೆ ಮಲ್ಪೇರು ಅಕುಲು ದೇವರನಕುಲು ಇನ್ನಿತ ಕಾರ್ಯಕ್ರಮ ಇನ್ನು ಈತ್ ಜನ ಸೇರ್ದು ಆಶೀರ್ವಾದ ಮಲ್ಪೆರ ಬೈದಾರು ನಿಜವಾದಲ ಕಿಶೋರನ್ನೇ ಪುಣ್ಯಮಲ್ತೀರ್ ಪನ್ಪೆನ್ ಈ ಸಂದರ್ಭ ನಿಖಲ್ ಪೂರ ಸೀರ್ನ ಕುಡರ ತುಂಬುರದ ಕೃತಜ್ಞತೆ ಧನ್ಯವಾದನ ಅರ್ಪಿಸ ಒಂದು ಶ್ರೀ ರಾಮಚಂದ್ರೆ ಗದ್ದಿಗೆ ಗೇರ್ನ ಪೊರ್ತು ಉತ್ತರಾಯಣದ ಸಂದರ್ಭ ಭಾರಿ ಒಂಜಿ ಶುಭ ಸಂದರ್ಭಡು ಈ ಒಂಜಿ ನಾಟಕದ ಬಿಡುಗಡೆ ಮಲ್ತೊಂದಲ್ಲ ಕಿಶೋರಣ್ಣ. ಕಿಶೋರಣ್ಣ ಎಂಕಲ್ನ ಕುಟುಂಬದ ಒಂಜಿ ಸದಸ್ಯೆ, ನರಿಕೊಂಬುದ ಕೋಡಿ ಕುಟುಂಬದ ಒಂಜಿ ಸದಸ್ಯೆ. ಆ ಕೋಡಿ ಕುಟುಂಬದ ಅಧ್ಯಕ್ಷ ಅದು ಯಾನುಲ್ಲೆ, ಕುಟುಂಬದ ಅನ್ನ ಪಂಜುರ್ಲಿ ಅಂಚನೆ ಕುಟುಂಬದ ಕಲ್ಲುಟ್ಟಿ ಪಂಜುರ್ಲಿ ಸರ್ವಶಕ್ತಿಲ್ನ ಅರೆಗೆ ಅನುಗ್ರಹ ಪಡೆ ಎದುರುಡು ವೇದಿಕೆ ಎದುರು ಪ್ರೇಕ್ಷಕರ ದಿಂಜಿದ ಕನಪನಂಚಿನ ಶಕ್ತಿಲು ಆ ಕುಟುಂಬದ ಸರ್ವಶಕ್ತಿಲು ಕೊರಡು ನಿಗಲ ಪೂರ ಸಾಕರ ಆಶೀರ್ವಾದ ಪಡೆದು ಎನ್ನರಡ್ಡು ಪಾತ್ರ ಅನುಗ್ರಹ ನಟ್ಟೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆದ ಪಾತ್ರ ಕೊಂಚನೆ ದುಬುಗು ಜೀವನ್ ಕುಮಾರ್ ತೋಕುಕೊಟ್ಟು ಆರ್ ಯೋಜಿ ಪವನ ಕಲಾವಿದರಿಗೆ ತನ್ನ ಅನುಗ್ರಹದ ಪಾತ್ರ ಕೊರಡು ವಿನಂತಿ. ಸೇದಿಂಚಿನ ಮಾತ ಕಲಾಭಿಮಾನಿ ಬಂದಲೆ ಕಿಶೋರ್ ಡಿ ಕೆ ಅರ್ನೊಂಜಿ ಸಾರಥ್ಯ ನಡಪುನಂಚಿನ ಈ ಒಂಜಿ ಪವನ ಕಲಾವಿದರ್ನ ಒಂಜಿ ನಾಟಕ ಹೊಸ ನಾಟಕ ತುಗಿಲೆ ಕತ್ತು ಪನ್ಪಂಚಿನ ನಾಟಕ. ಇನಿ ನಿಖಲ್ ಮಾತೆರ್ಲ ಈ ನಾಟಕನ ತೂದು ಪಿರ ಪಿರ ತೂವೋಡು ಪನ್ಪಂಚಿನ ಒಂಜಿ ಪಾತೆರನ ಇಡೀ ಊರುಡು ಪನೋಡು ಐತ ಮುಖಾಂತರವಾದ ಈ ನಾಟಕ ಒಂಜಿ ಯಶಸ್ವಿ ಮನ್ಪೊಡು. ಹರೀಶ್ ಪಂಡ್ಲಕ್ಕನೆ 1000 ಪ್ರದರ್ಶನ ಆವಡು ಈ ನಾಟಕ ಐತ ಮುಖಾಂತರವಾದ ನೆಟ್ಟು ಮಾತ ಕಲಾವಿದರ್ನಕ್ಲ ಒಂಜಿ ಪೊಸತ್ ಇನಿ ಇಂಚಿನ ಕಲಾವಿದರ್ನಕ್ಲ ಮಂತ ತುಳು ರಂಗಡುಲೆರ ಅಂಚನೆ ಪೊಸತ್ತಾಯಿನಂಚಿನ ಕಲಾವಿದರ್ಲ ನಮ್ಮ ಇಂಜಿ ತುಳು ರಂಗಡು ಪುಟ್ಟದು ಬರೋಡು ಅಕ್ಲ ಮಿತ್ತು ಮಿತ್ತು ಬರೋಡು ಯಶಸ್ವಿ ಆವಡು ಪನ್ಪಂಚಿನ ಪಾತೆರನ ಪಣಂದು ನಿಕ್ಲಿಗೆ ಸೋಮನಾಥ ದೇವರು ಅನುಗ್ರಹಗೊಂಡು ನಿಕ್ಲ ನಾಟಕ ಯಶಸ್ವಿ ಆವಡು ಪಂದು ಶುಭ ಹಾರೈಸೊಂದು. ಪ್ರಾರಂಭದ ಇನಿ ನಮ್ಮೊಟ್ಟು ಗುಲ್ಲೇರು ಒಂಜಿ ದೈವಾರಾಧ್ಯದ ಒಂಜಿ ಕೊಡಿಯರಿಟ್ಟು ಕೆಲಸ ಆರ್ಲ ಒಂಜಿ ಕೆಲಸ ಮನ್ಪುನಾರು ಇಂಚೆತ್ತಿ ಅರೆಗಲ ಎಂಕಲ್ನ ಒಂಜಿ ಪವನ ಕಲಾವಿದರ್ನ ಪರವಾದ ಒಂಜಿ ಗೌರವದ ಒಂಜಿ ಶಾಲು ಪರ್ದು ಗೌರವ ಅರ್ಪಣೆ ದಯಬಂಡ ಒಂಜಿ ಕಲಾವಿದರ್ಲ ಅಂತ್ the ಕಲಾವಿದರ್ಲ ಅಂದ್ ಕೋಡೆ ಒಂಜಿ ಕಾರ್ಯಕ್ರಮದ ನಿರ್ವಹಣೆ ಬೋದಿತ್ತೆ ಒಂಜಿ ರಾಜನ್ ದೈವಾಗ ಕಟ್ನುನ ಒಂಜಿ ಮಂಜಿನಾಡಿದ ರೋಹಿತ್ ಮಂಜಿನಾಡಿ ಪ್ಯಾಡ್ ಬೊಟ್ಟೊಂದುಲ್ಲೇರು ಪಂಡ ಐಕ್ ಸಾಹಿತ್ಯ ಒಂಜಿ ಶಾರದನ ಕಲಾವಿದರ್ಲ ಅದು ಉಪ್ಪೇರು ದಯಪಂಡ ಆರ್ಲ ಒಂಜಿ ಆರ್ಗನ್ ನುಡಿಸವನಾರ ಆದಿತ್ತೇರು ಅಂಚೆತಿ ಎಂಕಲ ಮೇರ್ಲ ಜೆ ಬೋಲೂರ್ಲ ಒಂಜಿ ಕಲಾವಿದೆ ಆದುಲ್ಲೇರು ಅರೆಲ್ಲ ಈ ಸಂದರ್ಭ ಎಂಕಲು ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮ ಅರ್ಲ ಬತ್ತದಿ ಎಂಕಲು ಕೊರ್ಪನಂಚಿನ ಗೌರವದ ಶಾಲುನು ಸ್ವೀಕಾರ ಮಲ್ಪೊಡು ಪನ್ನದು ವಿನಂತಿ. ವಕ್ರತುಂಡ ಮೋಕೆದ ಕಲಾವಿದರು ಕೂಟಡು ಆರ್ಲ ಒಂಜಿ ಕಲಾ ಬದುಕಡು ತನ್ನ ಸೇವೆನು ಸಂದಾಯಿತ ಮಲ್ತನ ಅರೆಗಲ ಸಂದರ್ಭಡು ಕಲಾ ಬದುಕುದ ಸ್ಟೇಜಿಗೆ ತುಳು ಅಪ್ಪೆನ ಕಲಾ ಬದುಕುದ ಸೇವೆಗೆ ಕೊಣತನಾರು ಎಂಕಲ ಪ್ರಕಾಶ್ ಬಂಗೇರ ಬಗಂಬಿಲ ಅವೇತ ನಾಟಕ ರಚನೆ ಮಲ್ತನಾರು ಎಂಕಲ ಕುಂಪಲಡ ಬಾಗಡು ಅತನ ಆ ಉಳ್ಳಲ ಬಾಗಡು ಓಲ್ಲ ನಾಟಕ ವಾರ್ಷಿಕೋತ್ಸವ ಸಂದರ್ಭ ಒಂಜಿ ನಾಟಕ ಬರೆಯಲೆ ಪಂಡ ಒಂಜಿ ತಿಂಗೊಳ್ಳೆ ಒಂಜಿ ನಾಟಕ ಸಾಮಾಜಿಕ ಕಳಕಳಿತನ ನಾಟಕನ ಬರೆದು ಒಂಜಿ ಸಮಾಜಕ್ಕೆ ಅರ್ಪಣೆ ಮಲ್ತನಾರು ಎಂಕಲ ಪ್ರಕಾಶ್ ಬಂಗೇರ ಬಗಂಬಿಲ. ಈ ಕಿಶೋರ್ಗು ಸುರುಕು ಮೋನೆಗು ಬಣ್ಣ ಪಾಡ್ರೆ ಸುರುಕು ಕಲ್ಪೈನಾರು ಆರೆ ಅರೆಗೆ ಈ ಸಂದರ್ಭಡು ಗುರು ಶಿಷ್ಯ ಪರಂಪರೆದ ಲೆಕ್ಕನೆ ಅರೆಗೆ ಗುರುಕು ಒಂಜಿ ಗೌರವ ಮಲ್ಪನಂಚಿನ ಕಾರ್ಯಕ್ರಮಲ ಪ್ರಕಾಶ್ ಬಂಗೇರ ಎಂಕಲ ಅಭಿಮಾನದ ಗೌರವ ಅರ್ಪಣೆ ಪವನ ಕಲಾವಿದರ್ನ ಪರವಾದ. ಪರದದ ನಾಟಕ ಇತ್ತೆ ಬೊಲ್ಪು ತೆಕ್ಕದ ಬೊಲ್ಪು ಹೊರ ಅರ್ಲವನಂಚಿನ ನಾಟಕದ ಒಂಜಿ ಸೀನ್ಲು ಅಪಗದ ಪರದದ ನಾಟಕ ಇಂಚಿತಿ ಏತೋ ನಾಟಕನ ರಚನೆ ಮಲ್ತನಾರು ಶ್ರೀಯುತ ಪ್ರಕಾಶ್ ಬಂಗೇರು ಬಗಬಿಲ. ಈ ಕಾರ್ಯಕ್ರಮದ ಅಕೇರಿದ ಒಂಜಿ ಪಾತೆರಗ್ ಬೋಡದ ವೇದಿಕೆಡು ನಮ್ಮ ಮಾತೆರ್ಲ ಸೇರೊಂದ ಇಂಥ ಕಾರ್ಯಕ್ರಮ ಬಾಕಿದಾಗಲು ಪೂರ್ವ ಕುದ್ದಿಯಲ್ಲಿ ರಾಮೇಟಿ ನಡುಟು ಒಂಜಿ ಉದ್ದದ ಜನೊಲ್ಲೇರು ಎಂಕಲ ಹರೀಶ್ ಮುಂಡೋಲಿ ಆರು ತನ್ನ ಒಂಜಿ ಕಲಾ ಬದುಕು ಈ ಒಂಜಿ ಕಾರ್ಯಕ್ರಮಗ್ ಶುಭಾಶಯದ ಪಾತೆರದ ಒಂಜಿ ನುಡಿನ ಕೋರಡು ಪಂಡ ವಿನಂತಿ. ಎನ್ನ ಉಡಲ ಗುರುಕಾರಿ ಸ್ವಾಮಿ ಕೊರಗತನಿಯನ್ನು ಪ್ರಾರ್ಥನೆ ಮಲ್ತೊಂದು ಪವನ ಕಲಾವಿದರು ಕುಡ್ಲ ಮೆಕ್ಲನ ಒಂಜಿ ನಾಟಕದ ಸುಂದರ ಸಮಾರಂಭದ ವೇದಿಕೆ ಪುನ ಮಾತ ಗೌರವಾನ್ವಿತ ಅತಿಥಿಲೆ ಅಂಚನೆ ಮುಲ್ಪ ಸೇರಿದಿನ ಮಾತೆಯನ್ನು ಹಿರಿಯ ಕಿರಿಯ ನಾಟಕ ಕಲಾವಿದರೆ ಅಂಚನೆ ನಾಟಕ ಕುಟುಂಬದ ಸದಸ್ಯರೇ. ಬಹುಶಃ ಇಡೀ ತುಳು ರಂಗಭೂಮಿಡು ಹಲವಾರು ನಾಟಕ ತಂಡಲುಲ್ಲ ಅಕ್ಲಕ್ಲನ ಸೇವೆನು ಕೊರೊಂದುಲ್ಲೇರು. ಬಹುಶಃ ಇನಿ ಡಿ ಕೆನ ಒಂಜಿ ಸಾರಥ್ಯಡು ಈ ಒಂಜಿ ಪವನ ಕಲಾವಿದರು ತಂಡ ಅಸ್ತಿತ್ವ ಬೈದಿಡು ಶಾರದಾ ಮಾತೆನ ಒಂಜಿ ಅನುಗ್ರಹವಾಗಿ ಅರೆಗೆ ಒಪ್ಪಾಡ ಬನ ನಟೊಂದು ಬಹುಶಃ ಒಂಜಿ ನಾಟಕ ತಂಡನು ಕಟ್ಟರೆ ಕಿಶೋರಣ್ಣ ಪಂಡೇರು ಏತ್ ಕಷ್ಟ ಉಂಡು ಆ ಒಂಜಿ ಒಂಜಿ ನಾಟಕ ಪ್ರಾಕ್ಟೀಸ್ ಮಂತದು ಒಂಜಿ ವೇದಿಕೆಡು ಪ್ರಥಮ ಪ್ರದರ್ಶನ ಕೊರಡಂಡ ಏತ್ ಕಷ್ಟ ಉಂಡು ಪಂಡದು ಐತ ಸಂಘ ಐತ ವ್ಯವಸ್ಥಾಪಕರಿಗೆ ಮಾತ್ರ ಗೊತ್ತೆ ಮಾತಾ ಕಲಾವಿದರನ್ನು ಒಟ್ಟುಗೂಡಿಸಾದು ಅಕ್ಲಕ್ಲನ ಟೈಮುಗು ಐನು ಅಡ್ಜಸ್ಟ್ ಮಾಡ್ತದೆ ಒಂಜಿ ನಾಟಕ ಗೊಬ್ಬನ ಬಂಡ ಅವು ಮಲ್ಲ ಸಾಹಸನೆ ಸರಿ ಆ ನೆಲೆಟ್ಟು ಇನಿ ಕಿಶೋರನ್ನೇ ಉಳ್ಳಾಲ ಬಾಗಡು ಒಂಜಿ ಮಲ್ಲ ಕಲಾವಿದರು ಹಲವಾರು ನಾಟಕ ತಂಡೊಲಡು ಅತಂದೆ ಬೇತೆ ಬೇತೆ ನಾಟಕಗಳು ಮಂತೊಂದು ಆ ಭಾಗದ ಒಂಜಿ ನಾಟಕ ಕಲಾವಿದರಾದ ತುಳು ರಂಗಭೂಮಿಗೆ ರಂಗಭೂಮಿ ಕಲಾವಿದರಾದ ಇನಿ ಪ್ರಸಿದ್ಧಿ ಪಡೆದರು. ಬಹುಶಃ ನನ್ನ ದುಂಬುಗಲ ಇನ್ನ ಕಲಾ ಸೇವೆ ಅಪ್ಪೆ ಶಾರದಾ ಮಾತೆನಾಗ ಅನುಗ್ರಹ ಅರಿಯರಿಗೆ ಒಪ್ಪಡು ನನಾತ್ ಹೊಸ ಹೊಸತ್ ಒಂಜಿ ಯುವ ನಾಟಕ ಕಲಾವಿದರನ್ನು ಈ ಒಂಜಿ ಸಮಾಜಗೂ ಅರ್ಪಣೆ ಮನಪುನ ಕೆಲಸ ಹಿರಿಯರು ದಾವಡು ಪಂದು ಈ ಸಂದರ್ಭ ನಟೊಂದು ಬಹುಶಃ ನಾಟಕ ತುಯ್ಯರ ಬೈದಿನಕುಲು ಎಂಗ್ಲನ ಪಾತ್ರ ಕೇಂದ್ರ ಏರ್ಲ ಮುಲ್ಪ ಬೈದಿನತ್ತು ಅಂಡಲ ಒಂಜಿ ಈ ಸಂದರ್ಭಡು ಪಾತ್ರ ನಂಚಿನ ಒಂಜಿ ಎಂಗ್ಲನ ಧರ್ಮ ಆ ನೆಲೆಟ್ ಈ ಸಂದರ್ಭ ಎಂಗ್ರಡ್ಡ ಪಾತ್ರ ಅವಕಾಶಕ್ಕೆ ನಿಕ್ಲೆ ಮಾತ್ರೆಗಳ ಉಡಲ್ದಿ ಸುಲ್ಮೆ ಸಾಧ್ಯ ಬಂತು ಎನ್ನ ಪಾತ್ರೆ ಉಂಟು ಸರ್ವೇ ಜನ ಸುಖಿನೋ ಭವಂತು. ಸಂಬಳ ಉಂಡು ಅಲ್ಲ ಐನ ಸಂಬಳ ಮನಿಪಂದು ಕುಲ್ದಿಜೇರು ಪ್ರತಿದಿನಲ ನಾಟಕದ ಒಂಜಿ ಕಲಾವಿದೆ ಆದಲ ನಾಟಕಕ್ಕೆ ಒಂಜಿ ಪ್ರೋತ್ಸಾಹ ಕೊರ್ಪುನ ಅಂಚತೆ ಕಲಾವಿದಾಗಲ ಎಂಗಲ ಗೌರವನ ಸಂದಾಯದ ಮಲ್ಪೊಂದಲ್ಲ. ಈ ಸಪರ್ತುಡು ನಮ್ಮೊಟ್ಟಿಗೆ ಉಪಸ್ಥಿತಿರುಪುನಂಚಿನ ಜಿ ಎ ಬೋಳೂರು ಉಲ್ಲೇರು ತನ್ನ ಆಶೀರ್ವಾದದ ಪಾತ್ರನು ಈ ಜಿ ಆಶೀರ್ವಾದ ಸೇಸ ಸೇಸದ ಪಾತ್ರ ಎಂಗ್ಲೆ ಕೋರುಡು ಪಡ ವಿನಂತಿ. ಗೆ ಅರ್ನ ತಂಡ ಪವನ ಕಲಾವಿದರು ಒಂದು ಪಂಡ ಬಾಲೆ ಪುಟ್ಟುನಾಗ ಒಂಚೂರು ಕಷ್ಟಗೆ ಒಂಜಿ ರಡುಮೂಜಿ ವರ್ಷ ಆಯ್ನೇರ್ದ ಪಕ್ಕ ಬಾಲೆ ನಡತೊಂಪೋಪುಂಡು ರಂಗಭೂಮಿಡು ಏತ್ ಕಷ್ಟ ಉಂಡು ಎಂಕಲ ಗೊತ್ತುಂಡು ಅಂಚಾದ ಕಷ್ಟ ಪಂಡದು ನಮ್ಮ ಒವೇನ್ಲ ದೂರ ಮಲ್ತುಂಡ ನಮ್ಮ ಇನ್ನಿ ರಂಗಭೂಮಿಡು ಮಿತ್ತು ಬರಿಯರ ಸಾಧ್ಯಜ್ಜಿ ನಮ್ಮ ಪಂಡ ರಂಗಭೂಮಿಗೆ ಯಾನು ದಾದ ರಂಗಭೂಮಿ ಕೊರಿಯ ರಂಗಭೂಮಿ ದಾದ ಕೊರ್ನತ್ ರಂಗಭೂಮಿಗೆ ಯಾನು ದಾದ ಕೊರಿಯ ಪನ್ಪುನ ಮುಖ್ಯ ಅಂಚ ಕಿಶೋರ್ ಡಿಕೆ ಈರು ಉತ್ತರೋತ್ತರ ಅಭಿವೃದ್ಧಿಯಾದ ಜ್ಞಾನ ಆರಾಧನೆ ಮಲ್ಪುನ ನಾಗದೇವರು ಬೂಂಬಾರಗ ಪೆರಕ್ತೇಶ್ವರಿ ಸತ್ಯರಾವ್ ಮಾಯಕಾರಿ ಈ ತಂಡ ಯಶಸ್ವಿಯಾದ ಪ್ರದರ್ಶನ ಮಸ್ತ್ ಬರಡು ಎನ್ನೊಂಜಿ ದಯಪಂಡ ಇತ್ಯದ ಪೌರಾಣಿಕ ನಾಟಕದ ಒಟ್ಟಿಗೆ ಇಂಚಿನ ಕಮರ್ಷಿಯಲ್ ನಾಟಕಲ ಜನಕುಲು ದೆತೋನಲ್ಲೇ ದಯಪಂಡ ನಾಟಕ ಒಂಜಿ ಮಾಧ್ಯಮ ಇತ್ತ ಕುಡಪಿರ ನಮ್ಮ ದುಂಬುದ ಬಯಮಲ್ಲಿಗೆ ಪೊರ್ತು ಕಂಡ ಅಂಚಿನ ನಾಟಕದ ರೇಂಜ್ಗಿತ್ತೆ ಬೈದಂಡು ಕತೆ ಎಡ್ಡಂಡು ನಾಟಕಲ್ಲ ಜನಕುಲು ಫೀಲಿಂಗ್ಸ್ ನಾಟಕಲ್ಲ ತೂಪೇರು ಬಂದು ಗೊತ್ತಾಂಡು ಅಂಚ ನಮ್ಮ ಕಮರ್ಷಿಯಲ್ ಡ್ರಾಮನ್ನು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಆ ದೇವೇರು ನಿಕ್ಲೆಗ್ ನನಾತ್ ಈ ಪ್ರದರ್ಶನ ತಿಕ್ಕಡ್ ಬಂದು ಯಾನು ನನವರ ಕೊಡವರ ಯಾನ ಆರಾಧನೆ ಮಲ್ಪುನ ಬೂಂಬಾರಿಗೆ ಪ್ರಕ್ತೇಶ್ವರಿ ಸತ್ಯರಾಮ ಮಾಯಕಾರಿ ಎನ್ನ ಆರಾಧನೆ ದೈವಂಚಿನ ದೈವರಾಜ ಬಬ್ಬುಸ್ವಾಮಿ ಸಾರ್ಲಪಟ್ಟದ ಒರಿವುಲ್ಲಿ ಮಾತ ತುಳುನಾಡಿಡಿತ್ತಿನ ಮಾತ ಸರ್ವಶಕ್ತಿಲ ತಂಡ ಗೆಡ್ಡೆ ಮಲ್ಪಡು ಕಿಶೋರ್ ಡಿ ಕೆ ಆರ್ಲ ಅಭಿವೃದ್ಧಿ ಆವಡು ನನಾತ್ ಕಲಾವಿದರು ಬರಡು ನನಾತ್ ನಮ್ಮ ವೇದಿಕೆ ಮಸ್ತ್ ಜನೊಲ್ಲೇರು ನಮ್ಮ ಕಿಶೋರ್ ಡಿ ಶೆಟ್ರ ಸಾರ್ ಇತ್ತೆರು ಬಂದಾಂಡ ಒಂಜಿ ರಂಗಭೂಮಿ ಮಲ್ಲ ಮಟ್ಟಕ್ಕೆ ಪೋಪುಂಡು ಲೆಕ್ಕ ದಯಪಂಡ ಆರಿನಿ ಓಲಗಾತೇರು ಮೂಲು ಅಂಚಾದ್ ಎಣ್ಣು ಒಂಜಿ ಅಭಿಪ್ರಾಯ ದಯಪಂಡ ಟೀಮ್ ದಕ್ಲಿಗೆ ರಡಡ್ ನಾಟಕ ಬತ್ತಂಡ ಆ ಒಂಜಿ ನಾಟಕ ಇಂಚಿನ ಕಲ ಪಾಪದ ಕಲಾವಿದರಿಗೆ ಕೊರಡು ಬಂದು ನಿಕಳ್ಳ ರಿಕ್ವೆಸ್ಟ್ ಮಲ್ತದೆ ಎನ್ನ ಒಂಜಿ ಪಾತಿರಗು ಮುಗಿಪುವೆ ಸೊಲ್ಮೇಲ್ ಬಂದಲೆ ಮಾತೆರಿಗ್ಲ ಬಡ ಕಲಾವಿದರನ್ನು ಮಿತ್ತುಕೊಂಡು ಪಂಚ ಕೆಲಸ ಆವಡು ಪನ್ಪನಂಚನ ಮಾತೆರ್ನಲ ಅಂಗಲಾಪು ಐನ್ ಮಾತೆರ್ನ ಕೋಡಿಯತ್ತವನಂಚನ ಕೆಲಸ ಎದುರು ಕುಲ್ದಿನಂಚನೆ ಮಾತಾ ಪೆರ್ಮೆದ ಕಲಾಭಿಮಾನಿ ಬಂದುಂಡು ಇಂಚಿತಿ ಯೋಜಿ ಬಡ ಕಲಾವಿದರನ್ನು ಮಿತ್ತುಕೊಂಡು ಪನಂಚನ ಕೆಲಸ ನಿಕ್ಲೇರ್ ಮಾತೆರ್ನ ಆವಡು ಪನದು ಇಂಥ ಈ ಕಾರ್ಯಕ್ರಮ ಒಂಜಿ ಉದಿತ ಬತ್ತನಂಚನ ಕಾರ್ಯಕ್ರಮ ಎಂಕಲ ಸಂಗೀತ ರಚನೆಕಾರ ನೆಂಚಿನ ಪುನೀತ್ ಪಂಡಿತ ಬತ್ತದ ಇತ್ತೇರ್ನ ಮುಲ್ಪ ಬತ್ತದ ಎಂಕಲ್ ಕೊರ್ಪುನಂಚಿನ ಗೌರವದ ಶಾಲು ಪುರ್ಪ ಬಕ್ಕ ನೆಂಪುದ ಕಾಣಿಕೆನು ಸ್ವೀಕಾರ ಮಲ್ಪಡು ಪನ ವಿನಂತಿ ಪುನೀತ್ ಪಂಡಿತ ಹೌಸ್ ಬೊಕ್ಕ ನಿಕ್ಲ ಮಾತೆರೆಲ್ಲ ಕೆಬಿಕ್ ಬಾರಿ ಪೊರ್ಲಗಡ್ಡದ ಪದ ತಿಕ್ಕೊಂಡು ಆಯ್ತಾ ಪದತ ರಚನೆಕಾರ ನೆಂಚಿನ ಪುನೀತ್ ಪಂಡಿತ ಹೌಸ್ ಮೇರು ಬತ್ತದ ಎಂಕಲ ಗೌರವದ ಶಾಲನ್ನು ಸ್ವೀಕಾರ ಮಲ್ತದ ದನ ದುಂಬುಗಳ ಅವೇತೋ ಪದಕಲೇನು ಬರೆಪುನಂಚಿನ ಭಾಗ್ಯ ದೇವೇರು ಕೊರಡು ಪಣದು ಈ ಸಂದರ್ಭ ನಟ್ಟೊಂದು ಅರೆಗಳ ಗೌರವ ಅರ್ಪಣೆ. ಪುಗೇಲ್ಗೊಂಜಿ ಕಾಯ್ ಶಾಲು ಕೈಕೊಂಜಿ ನೆಂಪುದ ಕಾಣಿಕೆ ಕೈಕೊಂಜಿ ಪುರ್ಪ ಕೊರ್ದು ಅರೆಗಳ ಅಭಿಮಾನದ ಗೌರವ ಅರ್ಪಣೆ. ಬಂದಲೆ ನಮ್ಮ ಮಾತೆರ್ಲ ನಿರೀಕ್ಷೆಡುಲ್ಲ ನಮ್ಮ ಮಾತೆರ್ಲ ಕಾಪುದಿದ್ದು ಕಾತೊಂದುಲ್ಲ ತೂಯಿಲ ಕತ್ತು ಪನ್ಪುನಂಚಿನ ನಾಟಕ ಬಾಡದು ಇಂಚಿತಿ ಸಂದರ್ಭ ನಿಕ್ಲು ಮಾತೆರ್ಲ ಸಾಕ್ಷಿ ಭೂತಾರಾದರು ಅಕೇರಿ ಮುಟ್ಟಲ ಈ ಒಂಜಿ ನಾಟಕನ ತೂದು ಈ ಕಲಾಭಿಮಾನಿನಕ್ಲೆ ಕಲಾವಿದರ್ನಕ್ಲೆಗ್ ಪ್ರೋತ್ಸಾಹ ಕೊರಲೆ ಪನ್ಪುನಂಚಿನ ಪಾತ್ರ ಪಂದು ಈ ಒಂಜಿ ಈ ಸಿರಿ ದುಂಪಡು ಸೇರಿನಂಚಿನ ಓಲಗಾದು ಈ ಸಿರಿ ದುಂಪಕ್ಕೆ ನಮಗ ಮಾತೆರೆಗಳ ಆಶೀರ್ವಾದ ಮಲ್ತು ಈ ಒಂಜಿ ಪವನ ಕಲಾವಿ ಕಿಶೋರ್ ಡಿ ಶೆಟ್ಟಿ ಕಿಶೋರ್ ಡಿ ಕೆ ಮೇರ್ನ ನೇತೃತ್ವದ ಪವನ ಕಲಾವಿದರ ಒಂಜಿ ತಂಡಗ್ ಮಾತೆಗಳ ಆಶೀರ್ವಾದ ಮಲ್ತನಂಚಿನ ಕಿಶೋರ್ ಡಿ ಶೆಟ್ಟರಿಗೆ ಹರೀಶ್ ಮುಂಡೋಲಿ ಪ್ರಶಾಂತ್ ಕಾಪಿಕಾಡ್ ಧನು ಕುಲಾಲ್ ಯಶವಂತ ದೇರಾಜೆ ಹರೀಶ್ ಮೂರ್ಕಟ್ಟ ಪ್ರವೀಣ್ ಕುಲಾಲ್ ತಿಮ್ಮಪ್ಪ ಕುಲಾಲ್ ಅಂಚನೆ ಜೀವನ್ ಕುಮಾರ್ ತೊಕ್ಕೋಟು ಅಂಚನೆ ಜೆ ಬೂಲೂರು ಅಂಚನೆ ಕಿಶೋರ್ ಡಿಕೆ ಮಾತೆರೆಗಳ ಎದುರು ಕುಲ್ದು ಈ ಈತ ಪೊರ್ತು ಕೊಂಡೆ ಕೆಬಿ ಮಲ್ತದ ಈ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಲ್ತನಂಚನೆ ನಿಕ್ಲೆ ಮಾತೆರೆಗಳ ಉಡಲ್ದಿಂಜಿ ಈ ಕ್ಷೇ ಪವನ ಕಲಾವಿದರನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲಿನ ಸಂದ ಒಂದು ಕಣ್ಣಿಗೆ ಕಾಮನ ರಕ್ಷೆ ಬೆನ್ನಿಗೆ ಭೀಮನ ರಕ್ಷೆ ಅಂಗೈಗೆ ಮುರಾರಿ ರಕ್ಷೆ ಪವನ ಕಲಾವಿದರಿಗೆ ಭಗವಂತನ ರಕ್ಷೆ ಇರಲಿ ಎಂಬ ಶುಭ ಹಾರೈಕೆಯೊಂದಿಗೆ ಶುಭ ರಾತ್ರಿ. ಎಂಕ್ಲ ಈ ಕಾರ್ಯಕ್ರಮನ ಪೊರ್ಲುಡೆ ನಿರೂಪಣೆ ಮಂತಿನಂಚಿನ ಪ್ರವೀಣ್ ಎಸ್ ಕುಂಪಲ ಆರೆಗ್ ಎಂಕ್ಲ ತಂಡದ ಸಂಚಾಲಕರಾಯನಂಚಿನ ಕಿಶೋರ್ ಡಿ ಬಂದುಲ. ತುಳು ಚಿತ್ರರಂಗ ಇತ್ತ ಬೇಲೆ ಒಂದುಂಡು ಹೊಸ ಹೊಸ ಫಿಲಿಂ ಪೂರ ಬರೊಂದುಂಡು. ಅಂಚನೆ ಗರ್ವ ಪನ್ಪುನ ಒಂಜಿ ಒಂಜಿ ಗಂಟೆದ ಕಿರುಚಿತ್ರನ ಮಂತದ ಪುಗರ್ತೆ ಬರಿನ ಹರ್ಷಿತ್ ಸೋಮೇಶ್ವರ ಐಮೇರ್ನ ನಿರ್ದೇಶನದ ಅನಾರ್ಕಲಿ ಪನ್ಪುನ ಫಿಲಿಮು ನನ್ನ ಆಯನಾಥ ಬೇಗ ಮಲ್ಲ ಪರದಿರ ಬರ್ರುಂಡು. ಮಾತ್ರಲ್ಲ ನಮಸ್ಕಾರ. ತಂಡ ಒಂದು ಪಂಡೇರು ತಂಡ ಇಜ್ಜೇರು ಪ್ರೊಡ್ಯೂಸರ್ ಕಿಶೋರ್ ಡಿ ಶೆಟ್ರ್ ಇತ್ತು ಪೋಯಿನಾತ್ರಿ ಲಕುಮಿ ಬ್ಯಾನರ್ದ upcoming cinema Anarkali February release ಆಪುಂಡು. ಜಾಸ್ತಿ ಪಾತೆರ್ಜಿ ಪೂರ ನಾಟಕ ತೂಯರೆ ಬೈದಿನಕಲ್ ಪೂರ ನಾಟಕ ತೂಯರೆ ಬೈದಿನಕಲ್ ಜಾಸ್ತಿ ಪೂರ್ತ ಪಾತೆರ್ ನೈಮೇನೆಂಚಿನ ನಡುಟೊಂದು ಪನ್ಪರ್. ಸೊ ತುಳು ನಾಟಕನ ಒರಿಪಾಲೆ, ತುಳು ಭಾಷೆನ ಒರಿಪಾಲೆ, I ತೊಟ್ಟಿಗೆ ತುಳು ಪಿಕ್ಚರ್ನ ಒರಿಪಾಲೆ ಪಂದ್ ಎನ್ನ ರಡ್ಡ ಪಾತ್ರ ಮುಗಿತಲದ ಚುಕ್ಕಿದೆ ಒಂದಲ್ಲ. Thank you so ಅವನ ಕಲಾವಿದರು ಕುಡ್ಲ ಮುಕ್ಲಿನ ಸೊಲ್ಮೇಲು ಬಂದುಲೆ ಕಿಶೋರ್ ಡಿ ಕೆ ಕುಂಪಲ ಇಂಬೆರ ಸಾರುತ್ತೆಡು ಮೂರ್ದು ಬರ್ಪಿನ ನೂತನ ಕಲಾ ಕಾಣಿಕೆ ತೂಯಿಲಕತ್ತು ತೂಯಿಲಕತ್ತು ಸೇರ್ದಿಂಚಿ ಕಲಾಭಿಮಾನಿಲೆಡ ವಿಶೇಷವಾಯಿನ ವಿನಂತಿ ದಯಮಲ್ತದು ನಾಟಕ ಶುರುವಾಯಿನ ಬಕ್ಕ ನಾಟಕ ಮುಗಿನೆಟ್ಟ ನಿಕ್ಲೇನ ಕೈಟಿತ್ತಿನ ಮೊಬೈಲ್ ಸೈಲೆಂಟ್ ದೀದು ಸಾಕಾರ ಮಲ್ಪುಲಿ. ಅಂಚನೆ ಸಂಘಟಕೇಡ ಒಂಜಿ ವಿನಂತಿ ವೇದಿಕೆದ ಎದುಡಿತ್ತಿನ ಮಾತಾ ಬೊಲ್ಪುಲಿನ ತೆಕ್ಕಾದು ಎಂಕಲೊಟ್ಟಿಗೆ ಸಹಕಾರ ಕೊರಡು. ಅಂಚನೆ ಎಲ್ಲೆ ಜೋಕುಲು ಬೊಕ್ಕ ಜೋಕುಲಿನ ಪೋಷಕರನ ಗಮನಗು ನಾಟಕ ಪ್ರದರ್ಶನದ ಪೊರ್ತುಗು ಜೋಕುಲು ಬೊಬ್ಬೆ ಪಾಡಂದಿಲೆಕ್ಕ ಗಲಾಟೆ ಮಲ್ಪಂದಿಲೆಕ್ಕ ತೂವೊಡುಂದು ಎಲ್ಲೆ ವಿನಂತಿ. ಆಯ್ತ ಒಟ್ಟುಗು ಈ ನಾಟಕಡು ಬತ್ತು ಪೊಪ್ಪಿನ ಪಾತ್ರ ಬೊಕ್ಕ ಸನ್ನಿವೇಶ ಕೇವಲ ಕಾಲ್ಪನಿಕ. ಸೇರ್ದಿ ಕಲಾಭಿಮಾನಿಲೇನು ಮೋಕೆಡಿ ಎದುಕೊಂದು ಈ ಕ್ಷೇತ್ರದ ನೆಲೆಯಾಯಿನ ಮಾತಾ ದೈವದೇವರನ್ನು ಭಕ್ತಿಡು ಸುಗಿತೊಂದು ವಿಘ್ನ ವಿನಾಶಕ್ಕೆ ಗಣಪತಿ ದೇವರಿ ಕಲಾಮಾತೆ ಶಾರದಿಗೆ ಪುಡ್ಯ ಪಾಡೊಂದು ಈ ನಾಟಕ ಗೊಬ್ಬರೆ ಅನುಮಲ್ತು ಕೊರ್ನ ಕಾರ್ಯಕ್ರಮದ ಸರ್ವ ಸಂಘಟಕ ಮಿತ್ರರಿಗೆ ವಿಶೇಷವಾದ ಸೊಲ್ಮೆ ಸಂದ ಒಂದು ನಾಟಕ ಗೊಬ್ಬರೆ ಅನು ಕೇಣ್ಣ ಪವನ ಕಲಾವಿದರಿ ಕುಡ್ಲ ನನ ತೂಯಿಲಕತ್ತು ತೂಯಿಲಕತ್ತು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಈ ನಾಟಕಡು ಪಾಲ್ಪಡೆಪಿನ ಪ್ರಬುದ್ಧ ರಂಗ ಕಲಾವಿದರು ಉದಯ್ ಕುತ್ತಾರ್, ಪ್ರೇಮ್ ಅಸೇಗೋಳಿ, ಕಿರಣ್ ಕೊಲ್ಯ, ಕಿಶನ್ ಮಂಗಳಾದೇವಿ, ನಿತಿನ್ ಕೊಲ್ಯ, ಲೋಕೇಶ್ ಕುಲಾಲ್ ಪಂಡಿತ್ ಹೌಸ್, ಪ್ರಜ್ವಲ್ ಪದವಿನಂಗಡಿ, ವಿನೋದ್ ಗಂಧಕಾಡು, ಶ್ರೀಮತಿ ಪೂರ್ಣಿಮಾ ಬೆಲ್ತಂಗಡಿ, ಶ್ರೀಮತಿ ಶೋಭಾ ಯಾದವ್ ಉಳ್ಳಾಲಬೈಲ್, ಶ್ರೀಮತಿ ಸೌಮ್ಯಲತಾ ಉಳ್ಳಾಲ. ಸಂಗೀತ ಜ್ಞಾನೇಶ್ ವಿ ಶೆಟ್ಟಿ ಮಂಜೇಶ್ವರ, ಮೋನೆಗ್ ಬಣ್ಣ ಸುರೇಶ್ ಕುಲಾಲ್, ಕಲಾ ರಸಿಕ ಆರ್ಟ್ಸ್ ವಿಟ್ಲ, ರಂಗಾಲಂಕಾರ ಪವನ ಆರ್ಟ್ಸ್ ಕುಡ್ಲ, ಸ್ವರ ಬೊಕ್ಕ ಬೊಲ್ಪು ಅರಸು ಸೌಂಡ್ಸ್ ಕೊಂಡಾನ, ಒಟ್ಟುಗು ಅಕ್ಷತ್ ಕೊಂಡಾನ, ಸಲಹೆ ಬೊಕ್ಕ ಸಹಕಾರ ಪ್ರಕಾಶ್ ಬಂಗೇರ ಬಗಂಬಿಲ ಬೊಕ್ಕ ಸಚಿನ್ ಉಪ್ಪಳ, ಪದ ಪಂಡಿನಕುಲು ರಕ್ಷನ್ ಮಾಡೂರು, ಶ್ರೀಕ್ಷಾ ಮಡ್ಯಾರ್, ಶಿವಪ್ರಸಾದ್ ಕುಡ್ಲ, ಗೀತ ರಚನೆ ಪುನೀತ್ ಪಂಡಿತ್ how, ನೃತ್ಯ ಸಂಯೋಜನೆ ಕಿಶನ್ ಮಂಗಳಾದೇವಿ, ಧ್ವನಿ ಮುದ್ರಣ ಚಿದಾನಂದ್ ಕಡಬ, ಸಪ್ತಕ್ ರೆಕಾರ್ಡಿಂಗ್ಸ್ ಕುಡ್ಲ, ತಂಡದ ನಿರ್ವಹಣೆ ಲೋಕೇಶ್ ಕುಲಾಲ್ ಪಂಡಿತ್ how, ಸಂಪೂರ್ಣ ಸಹಕಾರ ಅಧ್ಯಕ್ಷರು ಬೊಕ್ಕ ಸರ್ವ ಸದಸ್ಯರು ಶ್ರೀ ಸಿದ್ಧಿವಿನಾಯಕ ರಾಜರಾಜೇಶ್ವರಿ ದೇವಸ್ಥಾನ ಕುತ್ತಾರು, ತಂಡದ ಗುರಿಕಾರೆ ಅಭಿನಯದೊಟ್ಟಿಗೂ ಕಿಶೋರ್ ಡಿ ಕೆ ಕುಂಪಲ ಕುಂಪಲ. ಈ ನಾಟಕದ ಕತೆ, ಸಂಭಾಷಣೆ, ಸಾಹಿತ್ಯ ಬೊಕ್ಕ ನಿರ್ದೇಶನ ನಿತಿನ್ ಹೊಸಂಗಡಿ ಹೊಸಂಗಡಿ. ತೂಯಿಲೆಕ್ಕ ಅತ್ತಿಯ ಮೂಲು ಆಪಿನಿ ಮಾತಲ ಬೆತ್ತನೆ ಮೂಲು ತೂಯಿಲೆಕ್ಕ ಅತ್ತಿಯ ಮೂಲು ಆಪಿನಿ ಮಾತಲ ಬೆತ್ತನೆ ಮೂಲು ಏರೇರ್ನ ಮಂಡೆ ಹಾಕಿದ ಕಾಸು ಮಲ್ಪೆರು ಮೂಲ ಸತ್ಯಗೂ ಬಿಲೆ ಇಚ್ಚಿಯೇ ಆಪಿನಿ ಬೆತ್ತನೆ ಮೂಲು ತೂಯಿಲೆಕ್ಕ ಅತ್ತಿಯ ಮೂಲು ಆಪಿನಿ ಮಾತಾಲ ಬೆತ್ತನೆ ಮೂಲು ಮೋನೆಡುಂಡು ಪೊರ್ಲ ತೆಲಿಕೆ ಪಿರವುಡು ದೀಪೆ ಕೊಲ್ಕೆ ಮೋನೆಡುಂಡು ಪೊರ್ಲ ತೆಲಿಕೆ ಪಿರವುಡೆ ದೀಪೆ ಕೊಲ್ಕೆ ಆತೆರೊಡೆ ಮಂಗೆ ಮಲ್ಪೆರತ್ತಯೇ ಆಂಡ ಒರಿಲಯಿನಿ ಒರಿಲಯಿನಿ ತೂಯಿಲಕತ್ತೆ ತೂಯಿಲಕ ಅತ್ತಿಯ ಮೂಲು ಆಪಿನಿ ಮಾತಾಲೋ ಬತ್ತನೆ ಮೂಲು ಅಮೆರಿಕದ್ದು ನಾ ಎಲ್ಲ ಬರ್ಪುನಂದು ಯಾನ ಬಂಡಿನ ಮಾತ ಕಣತಿಜ ಉಲೈ ಪೊಗೆರ ಹಾ ಅನಂದ ನಾ ಮಾತ ಕನ್ನಡ ಇಜ್ಜಿನ ಉಲೈ ಪೊಗೆರ ಹಾ ಹಲೋ ನಮ್ಮ ಸಾಬೂನು ಹೊಲ್ತು ಶೇ ಚೆಕ್ ಓ ಎನ್ನ ಮೊಬೈಲ್ ಅವಲೇ ಚಾ ವಿಡಿಯೋ ಕಾಲ್ ವಿಡಿಯೋ ಕಾಲ್ ಉಂಟಾಯ್ತು ದಾಟಾನ್ಲ ಗೊತ್ತಾನಮೆ ನಿಕ್ಕು ಡ್ರೆಸ್ ತಾಂಗಡಿ ಮಿನಿ ಪೋಯರಿ ಡ್ರೆಸ್ ತಾಂಗಡಿ ಮಿನಿ ಪೋಯರ ಅಂದು ಅವಳೊಂಜಿ ಗೊಂಬೆ ಡ್ರೆಸ್ ಎಲ್ಲ ಬಾರ್ದು ಜೇರಿ ತುಯ್ಯರ ಅಪ್ಚಿ ಕರ್ಮ ನೀನು ಮಾತಾಡ್ತೀಯ ಸಂತ ಇಲ್ಲೇ ಭಾಷೆ ಉಂಡೆ ಫೋಟೋ ಮತ್ತೆ ನೋಡಿ ನಮ್ಮಡಿ ಬೈದಿನಿ ಗೊಬ್ಬೆ ಮಾಡತ್ತು ಬಾರದು ಅವಳು ಆಯ್ ಮಾಡ್ತು ತೂವೇರು ಓ ದೇವರ ಏನು ತೂವೇರು ಮಾರಾಯ್ತಿ ಯಾನಂದ ಅಮೆರಿಕದ್ದು ಎನ್ನ ನಿಮಗೆ ವಿಡಿಯೋ ಕಾಲ್ ಮಂತೀನಿ ಮಾರಾಯ್ತಿ ಆಡ ಪಾತಿರ್ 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 ತುಣ್ಣತ ನಿನ್ನ ಬೆಂದಿರ್ ಪಾಯ್ದಿರಿ ಗೊತ್ತು ಹೆಂಗೆ ಬಿಂದು ಬೈದ ಅತ್ತಿ ಬಿಂದು ನೀರು ಬೈದಿನಿ ಒಂಜಿ ಪೊಣ್ಣು ಪುಂಜ ಬಿಂದುಡೆ ನೀವು ಪುನಗ ಇಚ್ಚ ಮತ್ತುಲೆ ಬರಲಿ ಎಂಜ ಇತನಿಗೆ ರಟ್ಟು ಜನ ಇತ್ತಲ್ಲ ರಟ್ಟು ಜನ ಒಂದು ರಟ್ಟು ಜನ ಬಂಡ ಅವು ಯಾನೆ ಎತ್ತ ಯಾರು ಕೂಡ ಪೊಣ್ಣು ತಿಂಡಿ ಸಾರಿ ಯಾವ ಮಲ್ಲಿಚ್ಚಿ ಈರತ್ತೆ ಕಳ್ಳೀವಳು ಅಯ್ಯೋ ಕಳ್ಳೀವಳು ನನ್ನ ಕೊಂದೆ ಬಿಟ್ಟಳು ಕಣ್ಣಲ್ಲೇ ಯಾಮಾರಿಸಿ ಮಳ್ಳೀವಳು ಬಲು ಮಳ್ಳೀವಳು ಅವ ಹಿಂದೆ ಹಿಂದೆ ಹೋದೆ ನಾನು ತುಂಬ ಹಿಡಿಸಿ ಒಂದು ಚೂರು ಸೈಕಲ್ ಗ್ಯಾಪ್ಲಿಕ್ಕೆ ನಾನು ಒನಸೆನೆ ತೋರು ಮಾತಾಡು ಆತು ಸು ನೇ ಓ ಬಕ್ಕ ನಿಕ್ಕಂತ ಭಾಷೆ ದಾಕೆ ದಾಕೆ ಭಾಷೆ ದಾಕೆ ಭಾಷೆ ಬೈಕಲ್ ಈರತ್ತೆ ಯಾನು ಬೈದಿನಂದು ನಿಕ್ಕು ಮೀನಗ ಬೆಂದಿರ ಚಿಲ್ಕ ಬಡ್ದು ಮೀನ ಚಿಲ್ಕ ಬಾಡ್ರೆ ಬಾಕಿಲ್ ಇಂಚಿಗೆ ಚಿಲ್ಕ ಬಾಡ್ರೆ ಬೊತ್ತು ನಿಜನ ಹೌದಾನೆ ಇಂಕ್ಲ ದೊಡ್ಡ ಏಸಲ್ ಪಡ್ಲೆ ಕೊಂಚ ಬಾಕಿ ಪಾಡ್ಲೆ ಬಾಕಿ ಪಾಡ್ಲೆ ಆ ಜನ ಪರಪು ದೆರ್ತಿ ಯಾನ್ ಪೂವಪ್ಪೆ. ಪೂವಪ್ಪೆ? ಪೂವಪ್ಪೆ ಅತ್ತು ಮಾರ, ವಿರೋಧಿಲ್ಲದ ಪೂವಪ್ಪೆ. ಪೂವಪ್ಪೆ.